ರಾಮದೇವೇರ್ನ ಪಟ್ಟಾಭಿಷೇಕದ ಮಾಮಲ್ಲ ಪುಣ್ಯ ಕಚ್ಚ ಐತೊಟ್ಟುಗು ನೂತ ಎಡುಮ ತಾರೈದ ಗಣಯಾಗದ ವಿಶೇಷತೆ ಅಂಚೆತ್ತಿನ ವಿಶೇಷ ಸಂಭ್ರಮಡು ಬತ್ತಿನ ಜನ ಮಂದೆ ಒಂಜಾತೆ ಕುಸಿ ಕುಸಿಟ್ಟು ತೆಲಿಕೆ ನಲಿಕೆದ ಐಸಿರೋಣ ದಿಂಚವಡು ಒಂಜಾತೆ ಪುರಾಣದ ಕ್ಷೇತ್ರದ ಕಥೆಕ್ಲಿನ ತೆರೆಯೋನಡು ಪನ್ಪುನಂಚಿನ ಆಶಯದ ಹೊರಟು ಸಾಂಸ್ಕೃತಿಕ ವೇದಿಕೆಯೇ ಉಂಟು ಮಲ್ತೊಂದರೆ ನಿಕಲೊಟ್ಟುಗು ದುಂಬುದ ಒಂಜಾತು ಪೊರ್ತು ಒಂಜಾತು ಪುರಾಣದ ಕಥೆಗಳು ಒಂಜಾತು ಕ್ಷೇತ್ರದ ಕಥೆಗಳು ರಾಮಾಯಣದ ಸರ್ವ ಸತ್ವನು ಕುರ್ಪುನಂಚಿನ ವಿಶೇಷ ಕಾರ್ಯಕ್ರಮನು ಈ ವೇದಿಕೆಡೆ ರಾಜ್ಯ ಮಟ್ಟದ ಇನಾಮನು ನಿತ್ಯ ನಿರಂತರವಾದ ಗೆಂದೊಂದು ರಾಜ್ಯದ ಉದ್ದಗಲ ದೂರದ ಮುಂಬೈ ವಿದೇಶದ ಹಡಗಡೆ ಕಾರ್ಯಕ್ರಮ ಕೊರಂದಿಪುನಂಚಿನ ಜಿಲ್ಲೆದ ಪ್ರತಿಷ್ಠಿತ ಥಂಡರ್ಗೈಸ್ ಫೌಂಡೇಶನ್ ಎನಿತ ದಿನ ಸಿಂಫೋನಿ ಡಾನ್ಸ್ ಅಕಾಡೆಮಿ ತೊಕ್ಕೊಟ್ಟು ನೆತ್ತ ಮುತಾಲಿಕೆರೆ ಸನ್ಮಿತ್ರೆರೆ ಆದಿಪುನಂಚಿನ ಶ್ರೀ ಪ್ರಕಾಶ್ ಸಿಂಫೋನಿ ಮೆರೆನ ಸಹಕಾರಡು ಥಂಡರ್ಗೈಸ್ ಫೌಂಡೇಶನ್ ದುಂಬದ ಕಾರ್ಯಕ್ರಮನು ಈ ವೇದಿಕೆಡೆ ಪೂರ್ಣ ಮಲ್ತೊಂದುಂಡು ಬಂದೊಳೆ ಸನಾತನ ಸಂಸ್ಕೃತಿ ಭರತ ಭೂಮಿದ ಮಲ್ಲ ಸಂಸ್ಕಾರಡು ಪುಟುಬುಳೆಯಿನಕಲು ನಮ್ಮ ಮಾತೇರ್ಲ ಹಿರಿಯರು ಪಂಡಿನಂಚಿನ ಪಾತೆರ ಒವ್ವೇ ಅಜ್ಜನ ಕರಿಪುಲ ಒವ್ವೇ ಕಜ್ಜೆಗ್ ಅಜ್ಜದಿಲ್ಲ ದೇವರೇನು ಸುರುಕಾದೆ ಈ ನೆನಪುಲ ಆ ಪಾತ್ರದ ಪ್ರಕಾರನೇ ಆದಿ ಪೂಜಿತೆ ಆದಿ ವಂದಿತೆ ವಿಘ್ನ ವಿನಾಯಕಗ್ ಸುರುಕಾದೆ ಮುಂಡವರೊಂದು ಕಲಾಮಾತೆ ಬ್ರಹ್ಮನ ರಾಣಿ ಶಾರದೆಗೆ ತೆರೆತಗ್ಗ ಒಂದು ನಂದಿನಿ ಪರಪದ ನಡುಟು ಸಿರಿಕಟಿಲ ಗುಡಿಟ್ಟು ಲಿಂಗದ ಹೊರಟು ನೆಲೆಯಾದ ಲೋಕನೇ ಕಾಪುನ ಅಪ್ಪೆ ಉಳ್ಳಾಲ್ದಿನ ಪಾದ ಪದ್ಮಗು ಪತ್ತು ಬೆರೆಲ್ದ ಭಕ್ತಿದ ಕಾಣಿಕೆನೆ ಅರ್ಪಿತ ಮಲ್ತೊಂದು ಕ್ಷೇತ್ರಡು ನೆಲೆಯಾತಿನಂಚಿನ ಶ್ರೀರಾಮಚಂದ್ರ ದೇವೇರ್ನ ಪಾದ ಮುದೆಲೆಗೆ ತೆರೆತಗ್ಗ ಒಂದು ಈ ಕ್ಷೇತ್ರದ ಸರ್ವಶಕ್ತಿಲೆಗೆ ವಂದನೆ ಮಲ್ತೊಂದು ಸೇರ್ದಿನ ನಿಕ್ಲಿನ ಮಾತಿರಲ್ಲ ಕೈ ಚಪ್ಪಾಳೆದ ಸ್ವರ ಶಬ್ದಡು ಎನಿತ ದಿನದ ಸಾಂಸ್ಕೃತಿಕ ಕಜ್ಜಿನ ಈ ವೇದಿಕೆಡು ಉಂಡು ಮಲ್ತೊಂದುಲ್ಲ ಸುರುತ ಪೂಜೆ ಈಯರೆಗಿಂದ ಕೆಂಡ ಹಿರಿಯರೇ ಕಲ್ಪಾದಿನ ಪಾತೆರ ಗಣಪತಿ ದೇವರಿಗೆ ಬಾಮಕುಮಾರನ ಸುರುಕಾದ ಈ ನೆನವರಿಕೆ ಮಲ್ತೊಲ್ಲ ಬರ್ಪುನಂಚಿನ ಮಾತ ವಿಘ್ನ ವಿಘ್ನೋರಲ್ಲ ದೂರ ಮಲ್ತೊಂಡ್ಬೆ ಸುಖದ ಸಾಧಿನ ಆಯ ನಂಕ ಕೊರ್ಪೆ ಮಲ್ಪುನಂಚಿನ ಪಾತೆರ ಅಂಚಿತ್ತಿ ನೆಲೆಟ್ಟು ಸುರುತ್ತ ಪೂಜೆನೆ ವಿಘ್ನ ವಿನಾಯಕಗೆ ಅರ್ಪಿತ ಮಲ್ತೊಂದುಲ್ಲ ವಿಘ್ನ ವಿನಾಯಕನ ಮಲ್ಲ ಪುರ್ಲ ಸಂಭ್ರಮದ ಭಕ್ತಿ ಭಾವದ ನೃತ್ಯದೊಟ್ಟುಗು ಥಂಡರ್ಗೈಸ್ ಫೌಂಡೇಶನ್ ನೆತ್ತ ಪ್ರತಿಭಾನ್ವಿತರೆ ವೇದಿಕೆಡು ಜೋಡಣೆ ಒಂದುಲ್ಲೆರಿ ಕೈ ಚಪ್ಪಳೆದ ಸ್ವರಶಬ್ದ ಬುಕ್ಕರ ಭೂಮಂಡಲ ಬುಡಡೆ ಬಾನಮಂಡಲ ಎತ್ತಡ ಪನ್ಪುನಂಚಿನ ಆಶಯ चढ़ायो अच्छा गजमुख को दिल लाल विराजे सुत गौरी हर को हाथ लिए गुड़ लड्डू साई सुरवर को महिमा कहे न जाए लागत हूँ पद को जय देव जय देव जय जय जी गणराज विद्या संदाता कन्या तुम्हारो दर्शन में राम नगरता जय देव जय देव शरणागत आवे संतति संपत्ति सब ही भरपूर पावे ऐसे तुम महाराज को अति भावे गोसावी नंदन नित्य दिन गुण गावे जय देव जय देव जय जय जी गणराज विद्या सुखदाता धन्य तुम्हारो दर्शन में राम निरंता जय देव जय देव धरती हे अंबर तुझे गुण गाती हे तारे हे वारे तुझे नाम घेती ही धरती हे अंबर तुझे गुण गाती हे तारे हे वारे तुझे नाम घेती विश्वाचा पालक तू नायक गणांचा गुणातीत गुणमय तू गुरु ज्ञानदाता विश्वाचा पालक तू नायक गणांचा गुणातीत गुणमय तू गुरु ज्ञानदाता त्याचा उद्धार तू के
मोरिया बाप्पा मोरिया छना छनाले झिमचा ताल मोरया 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 रे मोरया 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 ढम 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 वाज गजा ढोल छन छन छना छनाले झिमचा ताल दुःख हरता तू देव गजानन तुला पाहता हर परमान शक्ती माझी रे तू देवा भक्ती माझी रे तू देवा शक्ती माझी रे तू देवा भक्ती माझी रे तू देवा दुनिया तुझीच रे देवा बाप्पा मोरया बाप्पा मोरया बाप्पा मोरया मोरया रे मोरया रे मोरया रे बाप्पा मोरया मोरया रे मोरया रे मोरया रे बाप्पा मोरया मंजरी भक्ति भावना नीलांजन समाकाश रविपुत्रं यमाग्रजं छाया मार्तंड संभुतं तन्नमामि शनैश्च हा
ಇತೊರ್ತು ಕೇಂದಿಜೆ ಪಿರ ಬೋಪಿ ಹಿಡ್ದುಂಬು ಎರ್ಲ ಪಂಡೆರಡ ಕೇಂದ ಪನ್ಪೆ ಎಂಕಲ ಐತ ಅರ್ಥ ಗೊತ್ತಿಜೆ ಅಂಚನೆ ಒಂಜಾತ ಕ್ಷೇತ್ರಲೋಲ್ಲ ಬಹುಶಃ ನಮ್ಮ ಇನಿ ಕನಗ ತುಳುವ ನಾಡೆ ನಾಗನಡೆ ಸರ್ಪ ಜಡೆ ನಾಗದೇವೇರ್ನ ಗೊಬ್ಬುದ ಬೂಡು ಒಂದು ಪನ್ಪ ಬಹುಶಃ ಪೊರ್ತು ದಿಕ್ಕಂಡ ಎಂಕೊಲು ಕಾಲು ಗಂಟೆ ಆ ಉಚ್ಚುಲ್ನ ತುಳುಲ್ನ ಮಿಕ್ಸ್ ಮಲ್ತು ಪಾತೆರೊಂದೇ ಪೋಪ ಬಂದೊಳೆ ಅಂಚಿನಲ್ಪ ತುಳುವ ನಾಡಿಗೆ ನಾಗನ ನಡೆ ಪನ್ಪುನಂಚಿನ ಪುದರದಯ ಬತ್ತಂಡೆ ಬಹುಶಃ ಇನಿ ಎರಡ ಕೇಂಡಲ ಕುಕ್ಕೆ ಸುಬ್ರಹ್ಮಣ್ಯ ಪನ್ಪುನಂಚಿನ ವಿಶೇಷವಾಯಿನಂಚಿನ ಕ್ಷೇತ್ರ ಇನಿ ಕುಟುಂಬದ ನಾಗನವಲು ಇಲ್ಲದ ನಾಗನವಲು ಊರದ ದೇವೇರ್ನ ನಾಗನವಲು ನಮ್ಮ ನಾಗ ದೋಷಗೂ ಪರಿಹಾರ ಆಯ್ಜಿ ಬಣ್ಣದ ಅಂಡ ಕುಕ್ಕೆ ಸುಬ್ರಹ್ಮಣ್ಯದ ಪುಣ್ಯ ಜಾಗಡೆ ಐಕ ಪರಿಹಾರ ತಿಕ್ಕೊಂಡು ಪನ್ಪುನಂಚಿನ ಪ್ರತೀತಿ ಇನಿ ತುಳುವನಾಡು ಮಾತ್ರ ಆತ ಕರ್ನಾಟಕ ರಾಜ್ಯ ಮಾತ್ರ ಆತ ಭಾರತ ದೇಶನು ಬಿಡ್ದು ವಿಶ್ವದ ನಾನಾ ಮೂಲೆರ್ದು ಜನ ಮಂದೆ ಬತ್ತದ ನಡುಬಗ್ಗಾವೇರೆ ತರತಗ್ಗಾವೇರೆ ಸುಬ್ರಹ್ಮಣ್ಯನ ಸಾನ್ನಿಧ್ಯೋಡು ತನ್ಕಲ್ನ ಭಕ್ತಿದ ಪರಕೆನು ಒಪ್ಪಿತ ಮಲ್ತೊಂಡ್ ಬೇರೆ ಅಂಚಿತ್ತಿನ ಕಾರಣಿಕ ಕುಕ್ಕೆ ಸುಬ್ರಹ್ಮಣ್ಯನ ಕ್ಷೇತ್ರೋಡು ದಾಯ ನಮ್ಮ ಎಲ್ಲ ಬೊಂಬೈಗೆ ಪೋನಾಗ ಒಂದೇನು ಪಂಡ ಅವಾಗ ಕೇಂಡಿ ಬೇರೆ ಅಣ್ಣ ಸುಬ್ರಹ್ಮಣ್ಯದ ಅಂಚಿನ ಕತೆದಾದ ಅಂಚಿತ್ತಿನ ಕತೆನೆ ಈ ವೇದಿಕೆಡೆ ದುಂಬದ ಅಜ್ಜೆಡೆ ಸುಬ್ರಹ್ಮಣ್ಯ ಕ್ಷೇತ್ರ ಮಹಾತ್ಮೆ ಪನ್ಪುನಂಚಿನ ವಿಶೇಷ ನೃತ್ಯ ರೂಪಕನು ಸುರೇಶ್ ಶೆಟ್ಟಿ ಬಜ್ಪೆ ಮೇರನ ನಿರ್ದೇಶನಡು ಪಡಿಮುಡಿಸೋವಂತಲ್ಲ ಬಂಧುಳೆ ಅಂಚಿತ್ತಿನ ಸುಬ್ರಹ್ಮಣ್ಯ ಕ್ಷೇತ್ರದ ಕತೆ ನಂಗೆ ಮಹಾತೆರೆಗಳ ಗೊತ್ತಿತ್ತಿನವೇ ಇತ ಯಾನ ಮೂಲ ಕುಲ್ದಿನ ಹಿರಿಯರಡ ಕೆಂಡ ಏನಾರ್ದು ಭಾರಿ ಪೊರ್ಲುಡು ಎಸಲಾದ ಬುಡುಪಾದ ಪನ್ಪೇರೆ ಅಣ್ಣ ಮಿತ್ತು ಬತ್ತು ಪನ್ಪುಜೇರು ತೀರ್ಥ ಪನ್ಪೇರೆ ಬಹುಶಃ ಮಿತ್ ಯಾನ ಇಪ್ಪು ನೇರ್ದವರ ಆ ಕತೆನ ಪನ್ಪುನಂಚಿನ ಪ್ರಯತ್ನ ಮಲ್ತೊಂಡ್ಬೆ ಕದ್ರು ಬೊಕ್ಕ ವಿನೀತೆ ರಡ್ಡು ಜನ ಮೆಗ್ದಿ ಬಲಿಯಲ್ಲೂ ಕಶ್ಯಪ ಮಹರ್ಷಿನ ಬಡಿದೆಯಲ್ಲೂ ಒಂಜಿ ದಿನ ಕದ್ರು ಬೊಕ್ಕ ವಿನೀತೆಗೆ ಮನಸ್ಸಿಡು ಒಂಜೆ ವೈಮನಸ್ಸು ಬತ್ತಂಡು ಒಂಜಿ ಪಂತವಾನ ಪಾಡಿಯೇರೆ ಅಕ್ಕಸಡು ಪೋಪುನಂಚಿನ ದೇವೇಂದ್ರನ ಕುದುರದ ಬೀಲದ ಬಣ್ಣ ಬೊಲ್ದ ಕಪ್ಪ ಪನ್ಪುನಂಚಿನ ಪಾತೆರ ಮೆಗ್ದಿ ಪಲಿಕ ಬತ್ತುಪೋಂಡು ಆ ಪೊರ್ತುಡು ಆ ಬೀಲದ ಬಣ್ಣ ಕಪ್ಪೊಂದು ಬಂಡಲು ಕದ್ರು ಬೊಲ್ದೊಂದು ಬಂಡಲು ವಿನೀತೆ ಬೊಲ್ದು ಬೀಲದನೇ ಕುದುರೆ ಉಚ್ಚೈಶ್ರವ ಅಂದ ನಮ್ಮ ಐಕ ಪನ್ಪ ಕಡಲನ ತುಳಿಪುನಂಚಿನ ಪೊರ್ತುಡು ಪುಟುದು ಬತ್ತಿನವು ಐತ ಸ್ವರ ಏರಿಕೆ ತಿನ್ನದವರ ಅವು ಉಚ್ಚೈಶ್ರವ ಅಂದ ಪಂಡೇರೆ ಬಂದಡೆ ಅಂಚಿತಿನಲ್ಪ ಆಯ್ತ ಬಣ್ಣ ಕಪ್ಪ ಹತ್ತುಡ ಕದ್ರು ಸೋಪು ಅಲ್ಲಿ ಕದ್ರು ಆಲೋಚನೆ ಮಲ್ತಲೆ ಆಯ್ತ ಕುದುರೆದ ಬೀಲದ ಬಣ್ಣನು ಕಪ್ಪು ಮಲ್ಪಡು ಇಜಿನ ಯಾನು ವಿನೀತಿಡ ಸೋಪು ಸರಿ ತನ್ನ ಜೋಕುಲು ನಾಗಸಂತ ತಿಳ್ಡ ಲೆತ್ತು ಪನ್ಪಲೆಗೆ ನಿಕುಲು ಮಹಾತಿರ್ಲ ಪೋದು ಆ ಕುದುರೆದ ಬೀಲನ್ನು ತುಚಿ ಪತ್ತೋಡು ಮಗ ಎಲ್ಲೆವು ಪಿರಪೋನಗ ಆಯ್ತ ಬೀಲ ಕಪ್ಪಾದು ತೋಜೋಡು ವಿನೀತೆಗೆ ಎಂದೆ ಉಚ್ಚುಲು ಒತ್ತೊಣುಚ ಅಪಗ ಅಲ್ಲೊಂಜಿ ಶಾಪ ಕೊರ್ಪಲೆ ದುಂಬು ಜನಮೇಜಯ ಮಲ್ಪನಂಚಿನ ಯಜ್ಞೋಡು ನಿಕುಲ್ ಮಾತೆರ್ಲ ನಾಮಾವಶೇಷ ಆದ ಪೋಲೆ ಎಂದೆ ಆ ಶಾಪಗು ಪೋಡಿನಂಚಿನ ಉಚ್ಚುಲು ಪೋದು ಬೀಲ ತುಚಿ ಪತ್ಯ ಕುದುರೆದ ಬೀಲದ ಬಣ್ಣ ಕಪ್ಪಾದು ತೋಚಿದ್ ಬತ್ತಂಡೆ ವಿನಿತೆ ಪಂತೋಡು ಸೋತಲು ಪಂತ ಪಾಡ್ನಾಗ ಒಂಜಗಳ ಪಾತೆರ ಇತ್ತಂಡಿ ಏರು ಸೋಪು ಏರ ಅಕುಲು ಸೋತಿನ ಕಲ್ನ ಗೆಂದಿನ ಕಲ್ನ ದಾಸಿ ಆದಿ ಪೋಡೊಂದು ಅಂಚ ವಿನಿತೆ ಕದ್ರುನ ದಾಸಿ ಆದ ಪೋಪಲೆ ಕಾಲ ಕರಿಂಡೆ ವಿನಿತೆ ಗೋರಿ ಮಗೆ ಪುಟ್ಟುವೆ ಗರುಡೆ ಪುಟ್ಟಿನಪಗನೆ ವಿಚಿತ್ರವಾಯಿನಂಚಿನ ಬಡವು ಆ ಪೊರ್ತುಗ ಹಾಗೆ ತೆರೆದು ಬರ್ಕೊಂಡು ಮೋಸಡು ತನ್ನ ಅಪ್ಪೆನು ಈ ನಾಗ ಸಂತತಿಲು ದಾಸಿಯಾದ ಮಲ್ದೇರೆಂದೆ ಒಂಜಿ ಮೇಟು ಬಡವು ಒಂಜಿ ಮೇಟು ಅಪ್ಪೆಗು ಮಲ್ದಿನ ದ್ರೋಹಡ್ದ ಅವರ ನಾಗ ಸಂತತಿದ ಮಿತ್ತು ಪಗೆ ಪತ್ತೊಣ್ಬೆ ಕಣ್ಣುಗು ತೋಜಿನಂಚಿನ ಮಾತ ಉಚ್ಚುಲೆಲ್ಲ ಕುಕ್ಕುದು ಮುಕ್ಕರೆ ಸುರು ಮಲ್ತೊಣ್ಬೆ ಆ ಪೊರ್ತುಗು ಆಯನ ಕಣ್ಣುಗು ಬೂರ್ನ್ಯಾಯೆ ವಾಸುಕಿ ಪರಮ ಶಿವಭಕ್ತಿ ಆದಿಪುನಂಚಿನ ವಾಸುಕಿನ ತಿನಿಯರಿಗೆ ಗರುಡೆ ಗಿಡ ಒಂದು ಪೋಪೆ ಪಾರೊಂದು ಪೊರಳೊಂದು ಬಲ್ತೊಂದು ಪೋಪೆ ವಾಸುಕಿ ಬಲ್ತದೆ ತನ್ನ ಅಮ್ಮೆರೆ ಕಶ್ಯಪ ಮಹರ್ಷಿನ ಪಾದ ಮುದ್ಯಲೆಗೆ ಬತ್ತು ಬೂರೋಣ್ಬೆ ಕಡೆ ಕಣ್ಣಡು ಕೊಡಿದುಕ್ಕ ದಿಪ್ಪುನಂಚಿನ ತನ್ನ ಮಗೆ ವಾಸುಕಿನ ಲಕದುಂತಾವೇರೆ ಕಶ್ಯಪ ಮಹರ್ಷಿಲು ದಾಯ ಮಗ ದುಃಖಿತೊಂದುಲ್ಲ ಆ ಪೊರ್ತುಡು ಅಡೆ ಬರ್ಪೆ ಗರುಡೆ ವಿಚಾರ ತೆರಿಂಡು ಕಶ್ಯಪ ಮಹರ್ಷಿಲೆಗೆ ಗರುಡಡ ಒಂಚು ಪಾತೆರ ಪನ್ಪೆರೆ ನಿನ್ನ ಬಂಜಿದ ಬಡವುಗದ ಸೊತ್ತಾಪಿನಯೇ ಈ ವಾಸುಕಿ ಅತ್ತ ಮಗ ರಮಣಕ ದೀಪಗು ಪೋಲ ಅಲ್ಪ ನಿನ್ನ ಬಂಜಿದ ಬಡವು ಅರಿಪುನಂಚಿನ ಸೊತ್ತುಲ್ಲ ಪಣದೆ ಗರುಡನು ರಮಣಕ ದೀಪಗು ಕಡಪುಡಿಯೇರೆ ಕಾರ ಮುದಳ್ಡಿತ್ತಿನಂಚಿನ ವಾಸುಕಿನ ದಿರ್ತಿಲಕ್ಕಾವೇರೆ ಆಯ ಕೆಂಡೊಣ್ಬೆ ಅಮೆರೆ ಎನ್ನ ದುಂಬುದ ಗತಿದಾದ ಯಾಂದಾದ ಮಲ್ಪೋಡು ಆ ಪೊರ್ತುಡು
ವಿಶ್ವಾಸದ ಪಾತೆರ ಪಂಡೇರಿ ಒಂದುವೇ ಜಾಗಡೆ ಈಶ್ವರನೇ ತಪಸ್ಸು ಮಲ್ಪಲ ನಿನ್ನ ದುಂಬುದ ಜೀವನ ಎಂಚಿನೊಂಡ ಅವನ ಆ ದೇವೇರು ನಿರೂಪಿತ ಮಲ್ಪುವೇರೆ ಕಶ್ಯಪ ಮಹರ್ಷಿಲು ತೆಲಾದು ಪೋಯರೆ ವಾಸುಕಿ ಅವೇ ಜಾಗಡೆ ಈಶ್ವರ ದೇವರನ್ನ ತಪಸ್ಸು ಮಲ್ತೊಂಡ್ಬೆ ಕಾಲ ಕರಿಂಡು ವರ್ಷ ಅವೇತೋ ಸಂದದು ಪೋಂಡು ಕುಲ್ದಿ ನಡೆಗೆ ಆಯ್ನ ಮಿತ್ತು ಒಂಚಿ ಪುಂಚ ಬುಳಿತು ಬತ್ತಂಡೆ ಅವೇ ಪೊರ್ತುಡು ಈಶ್ವರ ದೇವೇರ ಪ್ರತ್ಯಕ್ಷ ಪೇರೆ ಅಲ್ಲ ತನ್ನ ಕಷ್ಟದ ಕಥೆಯನ್ನು ಪಂಡೊಣ್ಬೆ ವಾಸುಕೆ ಆ ಪೊರ್ತುಡು ಆರು ಪನ್ಪೇರಿಗೆ ದುಂಬದ ದಿನ ಮಾನಿಗೆ ದುಷ್ಟ ರಕ್ಕಸಿರೇನೆ ಕೆರ್ರೆ ಬರ್ಪುನಂಚಿನ ಎನ್ನಮಗೆ ಸುಬ್ರಹ್ಮಣ್ಯ ನಿನ್ನೊಟ್ಟಿಗೂ ಈ ಜಾಗಡೆ ನೆಲೆ ಅವರೇ ಒಲ್ಲೆ ಈಲ ಅಯಲ ದುಂಬುದ ದಿನ ಮಾನಿಗೆ ನಾಗದೋಷ ನಿವಾರಕ್ಕೆ ರಾದು ಈ ಲೋಕಡು ಪ್ರಸಿದ್ಧಿ ಪಡೆಯರ ಉಲ್ಲರೆ ಪಣದು ಅರ್ಲ ಹಲೋ ಅರ್ಲ ಮಾಯಾದ ಪೋಪೇರೆ ವಾಸು ಹಲೋ ಹಲೋ ಚೆಕ್ ಮಾಡಿದ್ರಿ ಹಲೋ ಹಲೋ ಬೇಸ್ ಹಲೋ ಮಾನಿಟರ್ ಹಲೋ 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 ಈಶ್ವರ ದೇವರೇ ಅಲ್ಪರ್ದೆ ತೆಲಾದು ಪೋಯರೆ ಮಾಯಾದು ಪೋಯರೆ ವಾಸುಕಿ ತನ್ನ ಇಷ್ಟಾರ್ಥ ಸಿದ್ಧಿಗೆ ಬೋಡಾದೆ ಅವೇ ಜಾಗಡೆ ತಪಸ್ಸು ಮಲ್ತೊಂದಿಪ್ಪೆ ಇನಿಕಲ ಆ ಜಾಗವು ಕೆಂಡೆರಡ ಮೂಲ ಸುಬ್ರಹ್ಮಣ್ಯ ಆದಿ ಸುಬ್ರಹ್ಮಣ್ಯ ಒவ்வೊಂದು ನಮ್ಮ ಪನ್ಪನ ಅವೇ ಆ ಜಾಗೆ ವರ್ಷ ಕರಿಂಡೆ ಅವೇ ಪೊರ್ತುಗು ಅಡೆಗೆ ವಟ ಯಕ್ಷಿಣೆ ಪನ್ಪುನ ಅಲೆ ಬರ್ಪೇರೆ ಇನಿಕಲ ನಮ್ಮ ಸುಬ್ರಹ್ಮಣ್ಯ ಕ್ಷೇತ್ರಕ್ಕೂ ಪೋಯಂದಾಂಡ ಸುಬ್ರಹ್ಮಣ್ಯಗ ಕೈ ಮುಗಿದ ದತ್ತ ಮಾರ್ಗಿಲ್ಡ್ ತೂಯಂದಾಂಡ ಹೊಸಳಿಗಮ್ಮನ ಕ್ಷೇತ್ರ ಅಂದ ನಮ್ಮ ತೂವಣ್ಬ ಏರು ಆ ಹೊಸಳಿಗಮ್ಮ ವಟ ಯಕ್ಷಿಣಿಯಾದಿತ್ಯನಂಚಿನ ಹೊಸಳಿಗಮ್ಮ ಆ ಕ್ಷೇತ್ರಗೂ ಬರ್ಪೇರೆ ಅವೇ ಪೊರ್ತುಗು ಅಡೆಗೆ ವಿಜಯ ಯೋಗಿ ಪನ್ಪುನಂಚಿನ ಸಿದ್ಧ ಮಾಂತ್ರಿಕೆ ಬರ್ಪೆ ತನ್ನ ಯಾಗ ಸಿದ್ಧಿ ಸಂಕಲ್ಪಗೂ ಬೋಡಾದು ಉಪದ್ರ ಕೊರಂದಿಪ್ಪುನಂಚಿನ ಪಲಾಸಿ ರಕ್ಕ ಸರ್ದು ಎಂಕೆ ರಕ್ಷಣೆ ಕೊರಡು ಪಣದು ಹೊಸಳಿಗಮ್ಮಡ ಕೆಂಡೊಣ್ಬೆ ಅವೇ ಪೊರ್ತುಡು ಅಡೆ ಬತ್ತಿನಂಚಿನ ಚಂಡೀಲೆ ಘಟೋತ್ಕಚನ ಮಗಕ್ಕೆ ಈ ಕರ್ತವ್ಯನು ಒಪ್ಪಿತ ಮಲ್ಪಳು ಹೊಸಳಿಗಮ್ಮ ಏಸ ಮದತ್ತದ ಬತ್ತಿನಂಚಿನ ಪಲಾಸಿ ರಕ್ಕಸನು ಕೆರ್ದು ಮುಗಿಪುವೆ ಚಂಡೀಲೆ ಉಂದೇನು ತೂದು ಪ್ರಸನ್ನರಾಯನಂಚಿನ ಹೊಸಳಿಗಮ್ಮ ಬೊಕ್ಕ ವಿಜಯ ಯೋಗಿ ಆಗೊಂಚಿ ವರಪ್ರಧಾನ ಮಲ್ಪೇರಿ ತುಳುವ ನಾಡೆಡೆ ಧರ್ಮ ದೈವ ಅದೇ ಈ ಮೆರೆಲ ಪುರುಷರಾಯ ಪನ್ಪುನಂಚಿನ ಕಾರಣಿಕದ ದೈವ ಅದೇ ಈ ರಕ್ಷಣೆ ಕೊರಲ ಅಂದೆ ವರದಾನ ಮಲ್ಪೇರಿ ಎನಿಕಲ ಸುಬ್ರಹ್ಮಣ್ಯ ಕ್ಷೇತ್ರದ್ದು 20 ಕಿಲೋಮೀಟರ್ ದೂರದ ಕುಮಾರ ಪರ್ವತದ ಗುಡ್ಡೆಡೆ ಪುರುಷರಾಯನ ಸಾನ್ನಿಧ್ಯನು ನಮ್ಮ ತೂವಣ್ಬ ಕಾಲ ಕರಿದು ಪೋಂಡು ರಕ್ಕ ಸೇರೆ ಬೊಕ್ಕರ ಬಲಾನ್ವಿತರಾಯರೇ ತಾರಕಾಸುರೆ ಶೂರಪದ್ಮೆ ದಂತವಕ್ರೆ ಎಂಜತಿನ ಮಾತ ರಕ್ಕ ಸೇರೆ ಒಟ್ಟುಗಾಯರೇ ದೇವಲೋಕಗೂ ದಾಳಿ ಮಲ್ತೊಂಡೇರೆ ಇಂದ್ರನ ಅಲ್ಪರ್ದ ಗಿಡತ್ತು ಬಿಡಿಯೇರೆ ಸೋತದು ಬಲ್ತಿನಂಚಿನ ಇಂದ್ರೆ ಈಶ್ವರ ದೇವೇರ್ನ ಕಾರ ಮುದಲಿಗ ಪೋಪೆ ಅರ್ನ ಹೊರಗೆ ತೊಣುವೆ ಅರ್ನ ಬಾಲೆ ಸುಬ್ರಹ್ಮಣ್ಯನ ಲಢಾಯ್ದ ಕಲಕ್ಕೆ ಕೆಂಡೊಣಬೆ ಅಂಚ 33 ಕೋಟಿ ದೇವತೆಲ್ಲ ದಂಡದ ನಾಯಕಿಯಾದೆ ಸುಬ್ರಹ್ಮಣ್ಯ ಲಢಾಯ್ದ ಕಲಕ್ಕೆ ಬರ್ಪೆ ತಾರಕಾದಿ ಶೂರಪದ್ಮ ರಕ್ಕಸರಿನ ಮಾತಿರೆಲ್ಲ ಕೆರ್ದು ಮುಗಿತೊಣ್ಬೆ ತನ್ನ ಅಮ್ಮೆರೆ ವಾಸುಕಿಗೂ ಕೊಡ್ತಿನ ಪಾತೆರದ ಪ್ರಕಾರ ಅವೇ ಸುಬ್ರಹ್ಮಣ್ಯದ ಜಾಗೆಡೆ ನೆಲೆ ಉಂತೊಣ್ಬೆ ಇಂಚ ಈಶ್ವರ ದೇವರನ ಅನುಗ್ರಹ ಪಡೆದೆ ವಾಸುಕಿ ಸುಬ್ರಹ್ಮಣ್ಯರು ಇನಿಕ್ಕಲ ನಾಗದೋಷ ನಿವಾರಕರಾದ ಆ ಸುಬ್ರಹ್ಮಣ್ಯ ಕ್ಷೇತ್ರೋಡು ನಂಗೆ ಮಹಾತಿರೆಗ್ಲ ಅನುಗ್ರಹ ಮಲ್ಪೇರು ಪನ್ಪುನಂಚಿನ ಕತೆ ಬಂದೊಳೆ ಇಂಚಿತ್ತಿನ ವಿಶೇಷ ಕಥೆನೆ ನಿಕ್ಲೆನ ಮಹಾತಿರ್ನಲ ಕೈ ಚಪ್ಪಾಳೆದ ಸ್ವರಶಬ್ದದ ನಡುಟ್ಟು ಥಂಡರ್ಗೈಸ್ ಫೌಂಡೇಶನ್ ಈ ವೇದಿಕೆಡೆ ಪ್ರಸ್ತುತಪಡಿಸುವ ಒಂದುಂಡು ಕೈ ಶ್ರೀ ಕುಕ್ಕೆ ಸುಬ್ರಹ್ಮಣ್ಯ ಕ್ಷೇತ್ರ ಇದು ನಯನ ಮನೋಹರ ಸಹ್ಯಾದ್ರಿ ಮಲೆಯ ಕುಮಾರ ಪರ್ವತದ ಕುಮಾರಧಾರ ನದಿಯ ತಟದಲ್ಲಿ ರಾರಾಜಿಸುವ ತ್ರಿಲೋಕನಾಥ ಈಶ್ವರ ಹಾಗೂ ಪಾರ್ವತಿ ಉಮಾ ಮಹೇಶ್ವರರಾಗಿ ವಾಸುಕಿ ಸುಬ್ರಹ್ಮಣ್ಯರೊಂದಾಗಿ ನೆಲೆ ನಿಂತ ಪವಿತ್ರ ಸ್ಥಳ ಶ್ರೀ ಕ್ಷೇತ್ರ ಕುಕ್ಕೆ ಸುಬ್ರಹ್ಮಣ್ಯ.
ಅನಾದಿ ಕಾಲದಲ್ಲಿ ಕಶ್ಯಪ ಮುನಿಯ ಮಕ್ಕಳಾದ ವಾಸುಕಿ ಹಾಗೂ ಗರುಡರಲ್ಲಿ ಹುಟ್ಟಿಕೊಂಡ ದ್ವೇಷದ ಹಗೆಯಿಂದಾಗಿ ಗರುಡ ತನ್ನ ಹಸಿವನ್ನು ನೀಗಿಸಲು ವಾಸುಕಿಯನ್ನು ಅಟ್ಟಿಸಿಕೊಂಡು ಬರುತ್ತಾನೆ. ವಾಸುಕಿಯನ್ನು ಬಿಟ್ಟು ಬಿಡು. ಶಿವಭಕ್ತ ವಾಸುಕಿಯನ್ನು ಕೊಂದರೆ ನಿನಗೆ ದೋಷ ತಪ್ಪಿದ್ದಲ್ಲ. ಬಿಡಲಾರೆ ಹಸಿವು. ಗರುಡ, ನಿನ್ನ ಹಸಿವನ್ನು ನೀಗಿಸುವ ಜಾಗ ಎಲ್ಲಿದೆ ಎಂದು ನಾನು ತಿಳಿಸುತ್ತೇನೆ. ನೀನೀಗ ವಾಸುಕಿಯನ್ನು ಬಿಟ್ಟು ಬಿಡು. ಗರುಡ, ವಾಸುಕಿಯ ಮೇಲಿನ ಹಗೆಯನ್ನು ಬಿಟ್ಟು ನೀನು ರಮಣಕ ದ್ವೀಪಕ್ಕೆ ಹೋಗು ಗರುಡ, ಹೋಗುವಂತವನಾಗು. ಅಪ್ಪ, ನನ್ನ ಪ್ರಾಣವನ್ನು ಉಳಿಸಿದಿರಿ, ನನಗಿನ್ನೇನು ದಾರಿ? ಮಗು ವಾಸುಕಿ, ಆ ಪುಣ್ಯಾಶ್ರಮದಿಂದ ತುಂಬಿದ ಸಹ್ಯಾದ್ರಿ ಮಲೆಯ ಕುಮಾರ ಕ್ಷೇತ್ರಕ್ಕೆ ಹೋಗು. ಭಕ್ತಿಯಿಂದ ಶಿವಧ್ಯಾನ ಮಾಡು. ಶಿವಾನುಗ್ರಹದೊಂದಿಗೆ ನಾಗದೋಷ ನಿವಾರಿಸುವ ಮಹಾಶಕ್ತಿ ನಾಗದೇವನಾಗಿ ಮೆರೆ. ವಾಸುಕಿ,
ಯಾಕಿಂತಹ ಘೋರ ತಪಸ್ಸು? ಮಹಾದೇವ, ಗರುಡ ಭಯದಿಂದ ಅಪ್ಪ ಕಶ್ಯಪರ ನುಡಿಯಂತೆ ನಡೆಯುತ್ತಿದ್ದೇನೆ. ನನಗೊಂದು ಹೊಸ ಬದುಕನ್ನು ತೋರಿಸು ದೇವ. ವಾಸುಕಿ, ಮುಂದೊಂದು ದಿನ ನನ್ನ ಕುಮಾರ ಷಣ್ಮುಖ ತಾರಕಾದಿ ರಕ್ಕಸ ಕುಲವನ್ನು ಸಂಹರಿಸಿ ಈ ಗಿರಿಗೆ ಬರುತ್ತಾನೆ. ಅವನ ಅನುಗ್ರಹದೊಂದಿಗೆ ಲೋಕದ ಜನ ಪೂಜಿಸುವ ನಾಗದೋಷ ನಿವಾರಿಸುವ ಮಹಾಶಕ್ತಿ ನಾಗದೇವನಾಗಿ ಮೆರೆ. ನೀನು ನೆಲೆ ನಿಂತ ಈ ಹುತ್ತವೇ ಪುಣ್ಯಕ್ಷೇತ್ರವಾಗಿ ಆದಿ ಸುಬ್ರಹ್ಮಣ್ಯ ಕ್ಷೇತ್ರವೆಂದು ಲೋಕ ಪ್ರಸಿದ್ಧಿ ಪಡೆಯಲಿ. ಶಿವ ಪಾರ್ವತಿಯರ ಪರಮ ಭಕ್ತೆ ವಟಯಕ್ಷಿಣಿ ಶ್ರೀ ಕ್ಷೇತ್ರದಲ್ಲಿ ಹೊಸಳಿಗಮ್ಮ ಎಂಬ ಹೆಸರಿನಿಂದಿರುವಾಗ ಈಕೆಯ ಭಕ್ತ ವಿಜಯ ಎನ್ನುವ ಪಂಡಿತ ಯೋಗಿ ಯೋಗ ಸಿದ್ಧಿಗಾಗಿ ಮಹಾಯಾಗ ಮಾಡುತ್ತಾ ಹೊಸಳಿಗಮ್ಮನನ್ನು ಆರಾಧಿಸುತ್ತಿರುತ್ತಾನೆ. ಘಟೋತ್ಕಚನ ಮಗ ಚಂಡಿಲ ಯೋಗ ಸಿದ್ಧಿಗೆ ತೊಡಕಾಗುತ್ತಿರುವ ಪಲಾಸಿ ರಾಕ್ಷಸನ ಸಂಹಾರಕ್ಕಾಗಿ ಕಾವಲು ಕಾಯುತ್ತಿರುತ್ತಾನೆ. ಅಮ್ಮ, ವಂದಿಸಿದೆ. ಈ ವಿಜಯ ಯೋಗಿಗೆ ಯೋಗ ಸಿದ್ಧಿಯಾಗುವಂತಹ ಭಾಗ್ಯವನ್ನು ಕೊಡುತ್ತಾಯಿ. ಚಂಡಿಲ, ಈ ವಿಜಯ ಯೋಗಿಯ ಸಿದ್ಧಯಾಗಕ್ಕೆ ಪಲಾಸಿ ಎನ್ನುವ ರಾಕ್ಷಸ ತೊಡಕಾಗಲಿಕ್ಕಿದ್ದಾನೆ. ಆತ ಆದಿ ಸುಬ್ರಹ್ಮಣ್ಯದ ಹುತ್ತದಲ್ಲಿರುವ ವಾಸುಕಿಗೂ ತೊಂದರೆ ಕೊಡುತ್ತಿದ್ದಾನೆ. ನಿನ್ನ ಬುದ್ಧಿವಂತಿಕೆಯಿಂದ ಆ ಪಲಾಸಿ ರಾಕ್ಷಸನನ್ನು ಸಂಹರಿಸು. ಅಮ್ಮ, ಹೊಸಳಿಗಮ್ಮ, ನಾನು ಈ ಸಿದ್ಧಯಾಗವನ್ನು ಕಣ್ಣಲ್ಲಿ ಕಣ್ಣಿಟ್ಟು ಕಾಯುತ್ತಿರುತ್ತೇನೆ. ಚಂಡಿಲ, ಹೆದರಬೇಡ. ನಿನ್ನ ಚಾಣಾಕ್ಷತನವನ್ನು ಉಪಯೋಗಿಸು. ಎಚ್ಚರ ಚಂಡಿಲ, ಎಚ್ಚರ. ಆ ಪಲಾಸಿ ರಾಕ್ಷಸನನ್ನು ಸಂಹರಿಸು. ಹರ ಹರ ಮಹಾದೇವ, ಹರ ಹರ ಮಹಾದೇವ. ಯಾರು ನೀನು? ನನ್ನ ಹೆಸರು ಚಂಡಿಲ. ಈ ವಿಜಯ ಯೋಗಿಯ ಯಾಗವನ್ನು ಕೆಡಿಸಲು ಬರುವ ಪಲಾಸಿ ರಾಕ್ಷಸನನ್ನು ಸಂಹರಿಸಲು ಕಾಯುತ್ತಿರುವೆ. ತಗೋ ತಗೋ ತಗೋ, ಈ ಭಂಗಿಯನ್ನು ತಗೋ.
ಹುಚ್ಚು ಚಾಂಡಾಲ, ನೀನೇ ಆ ಪಾಪಿ ಪಲಾಸಿ ಎಂದು ತಿಳಿದೇ ಈ ನಾಟಕ ಮಾಡಿದೆ. ಏ ಪಾಪಿ, ನಿಲ್ಲು ನಿಲ್ಲು. ಬುದ್ಧಿವಂತಿಕೆಯ ಪೌರುಷಕ್ಕೆ ಮೆಚ್ಚಿದೆ. ವಿಜಯ ಯೋಗಿ ಯೋಗ ಸಿದ್ಧಿ ಪಡೆದಂತೆ ನಿನ್ನ ಮಹಿಮೆಯು ಈ ಕ್ಷೇತ್ರದಲ್ಲಿ ನೆಲೆಯಾಗಲಿ. ಚಂಡಿಲ, ದೇವಾನುಗ್ರಹದಿಂದ ನನಗೆ ಯೋಗ ಸಿದ್ಧಿಯಾಗಿದೆ. ಪರಶುರಾಮ ಸೃಷ್ಟಿಯ ಈ ನಾಡಿನ ಈ ಪವಿತ್ರ ಕ್ಷೇತ್ರದಲ್ಲಿ ತುಳುನಾಡ ಕಾರ್ಣಿಕದ ದೈವ ಪುರುಷರಾಯ ಎಂಬ ಹೆಸರಿನಿಂದ ದೇವರ ಅಂಗರಕ್ಷಕನಂತೆ ನೀನು ಪುರುಷರಾಯನಾಗಿ ಮೆರೆಯಬೇಕು. ಪುರುಷರಾಯನಾಗಿ ಮೆರೆ, ಪುರುಷರಾಯನಾಗಿ ಮೆರೆ, ಪುರುಷರಾಯನಾಗಿ ಮೆರೆ. ಅಸುರೇಂದ್ರನೆಂಬ ದೈತ್ಯ ರಾಕ್ಷಸ ಸ್ವರ್ಗಾಧಿಪತ್ಯವನ್ನು ಅಪೇಕ್ಷಿಸಿ ಇಂದ್ರನೊಡನೆ ಸೋತು ಹಗೆ ತೀರಿಸುವ ಸಲುವಾಗಿ ಮಹಾರಾಕ್ಷಸಿ ಮಾಯಾದೇವಿಯಲ್ಲಿ ಕಶ್ಯಪ ಮುನಿಯನ್ನು ಮೋಹಗೊಳಿಸಿ ಇಂದ್ರನನ್ನು ಜಯಿಸುವ ಮಕ್ಕಳನ್ನು ಪಡೆಯುವಂತೆ ಕಳಿಸುತ್ತಾನೆ. ಮಾಯಕಡೊಂಜಿ ಪೊಣ್ಣಗಾಳಿ ಬೀಜುಂಡಿಗೆ ಮೊನೆದರ ಗಿಡಿ ಪೊರ್ಲಾ ತೆಲಿಗೆ ಮೂಡುಂಡಿಗೆ ಮಾಯಕಡೊಂಜಿ ಪೊಣ್ಣಗಾಳಿ ಬೀಜುಂಡಿಗೆ ಕಾರಿದ ಗೆಜ್ಜೆಗೆ ಜೀವ ಕಲೆ ಬಂದಂಡಿಗೆ ರೋಡೆ ಪಲ್ಲಿಕ್ಕಿದ ಅದೆಟ್ಟಿದು ಪಿನ ಉಡಲದ ರಸಿನ ಕಣ್ಣಿಡೆ ಸಾರ ಆಸಿಲು ತೋಜಿಂಡಿಗೆ ಅರಸಿನ ರಸಗಿ ಅಮರೆದೂರುದ ರಾಜಕುವರನೆ ಸೇರು ನಾಸಿ ನಮ್ಮ ಕುವರಿಗೆ ಕಣ್ಣಿಡೆ ಸಾರ ಆಸಿಲು ತೋಜಿಂಡಿಗೆ ಅರಸಿನ ರಸಗಿ ಅಯಕಡೊಂಜಿ ಪೊಣ್ಣಗಾಳಿ ಬೀಜುಂಡಿಗೆ ಮೊನೆದರ ಗಿಡಿ ಪೊರ್ಲಾ ತೆಲಿಗೆ ಮೂಡುಂಡಿಗೆ ಅಯಕಡೊಂಜಿ ಪೊಣ್ಣಗಾಳಿ ಬೀಜುಂಡಿಗೆ ಕಾರಿದ ಗೆಜ್ಜೆಗೆ ಜೀವ ಕಲೆ ಬಂದಂಡಿಗೆ ತೊಂತರಿ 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 ದಿರಿನ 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 ತೊಂತರಿ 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 ದಿರಿನ ದಿರಿ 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 ದಿರಿನ ದಿರಿನ ಹೀಗೆ ಕಶ್ಯಪ ಮುನಿಯಿಂದ ಪಡೆದ ಮಕ್ಕಳಲ್ಲಿ ಶೂರಪದ್ಮ, ಸಿಂಹವಕ್ರ, ಗಜಾಸ್ಯ, ತಾರಕಾದಿ ರಾಕ್ಷಸರು ಅಹಂಕಾರದಿಂದ ಮೆರೆಯುತ್ತಿರುವಾಗ 33 ಕೋಟಿ ದೇವತೆಗಳ ದಳವಾಯಿಯಾಗಿ ಶಿವಪುತ್ರ ಸುಬ್ರಹ್ಮಣ್ಯ ದೇವಸೇನಾನಿ ಪಟ್ಟವನ್ನು ಧರಿಸಿ ತಾರಕಾದಿ ರಾಕ್ಷಸರನ್ನು ಸಂಹರಿಸುತ್ತಾನೆ.
ಸುಬ್ರಹ್ಮಣ್ಯ. ಎಲೆ ದೈತ್ಯರೇ, ತಾರಕಾದಿ ಲೋಕಕಂಟಕ ರಾಕ್ಷಸರೇ, ನಿಮ್ಮ ದೈತ್ಯ ಕುಲವನ್ನು ಸಂಹರಿಸಲು ಬಂದಿರುವ ಶಿವಪುತ್ರ ಸುಬ್ರಹ್ಮಣ್ಯ ನಾನೇ. ಏನು ಶಿವಪುತ್ರನೇ? ನೀನು ಶಿವಪುತ್ರನೇ? ತಾರಕ, ಬಾ, ನನ್ನೊಡನೆ ಕಾದಾಡು ಬಾ. ಇಂದ್ರನಿಗೆ ಶರಣಾಗು. ಇಂದ್ರ ಲೋಕವನ್ನು ಕೊಟ್ಟು ಕ್ಷಮೆ ಯಾಚಿಸು. ಕ್ಷಮೆ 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 ಈ ತಾರಕನ ಉಸಿರಲ್ಲೇ ಇಲ್ಲ. ಬಾ ಬಾ ಬಾ. ನಿಲ್ಲು ಶೂರಪದ್ಮ. ಅಯ್ಯೋ, ನಿನಗೆ ನಾನು ಶರಣಾಗಬೇಕೆ? ಶರಣಾಗಲೇಬೇಕು. ಧೈರ್ಯ ಇದ್ದರೆ ಮುನ್ನುಗ್ಗು. ಬಾ ಬಾ. ಇದು ಬಂದೆ. ಬಾ, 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 ಬಾ. ಬಾ. ನನ್ನೊಡೆ ಕಾದೊಡದೆಯಾ? ಶೂರಪದ್ಮನನ್ನು ವಧಿಸಿ ಆತನ ದೇಹದ ಒಂದು ಭಾಗವನ್ನು ನವಿಲನ್ನಾಗಿಸಿ ಇನ್ನೊಂದು ಭಾಗವನ್ನು ಕುಕ್ಕುಟ ಪತಾಕೆಯನ್ನಾಗಿಸಿ ಸುಬ್ರಹ್ಮಣ್ಯನು ಮಯೂರವಾಹನನಾಗುತ್ತಾನೆ. ನಮೋ ಸುಬ್ರಹ್ಮಣ್ಯ. ನಮೋ ವಾಸುಕಿ ಶ್ರೀ ಕುಕ್ಕೆ ಸುಬ್ರಹ್ಮಣ್ಯ. ಸುಬ್ರಹ್ಮಣ್ಯ, ನಿನ್ನ ಸಾಹಸಕ್ಕೆ ಮೆಚ್ಚಿದೆ. ಹಿಂದೆ ಗರುಡ ಭಯದಿಂದ ಈ ಗಿರಿಗೆ ಬಂದ ವಾಸುಕಿಗೆ ನಾನೊಂದು ಅಭಯವನ್ನು ನೀಡಿದ್ದೆ. ತಾರಕಾದಿ ರಕ್ಕಸ ಕುಲವನ್ನು ಸಂಹರಿಸಿದ ನೀನು ವಾಸುಕಿಯ ಒಂದು ಅಂಗವಾಗಿ ಈ ಕ್ಷೇತ್ರದಲ್ಲಿ ಮೆರೆಯುವಂತವನಾಗು. ಮಹಾದೇವ, ನಿಮ್ಮ ಇಚ್ಛೆಯಂತೆ ನಾನು ವಾಸುಕಿಯ ಒಂದು ಅಂಗವಾಗಿ ನಂಬಿದ ಭಕ್ತರಿಗೆ ಅಭಯವನ್ನೀಯುವ ನಾಗದೋಷ ನಿವಾರಿಸುವ ನಾಗದೇವರಾಗಿ ವಾಸುಕಿ ಸುಬ್ರಹ್ಮಣ್ಯ ಸ್ವಾಮಿಯಾಗಿ ಲೋಕಕ್ಕೆ ಬೆಳಕನ್ನು ತೋರುವೆ. ಭಗವದ್ಭಕ್ತರೇ, ಪರಶುರಾಮ ಸೃಷ್ಟಿಯ ತುಳುನಾಡ ಕಾರ್ಣಿಕದ ಪುಣ್ಯಕ್ಷೇತ್ರ ಶ್ರೀ ಕುಕ್ಕೆ ಸುಬ್ರಹ್ಮಣ್ಯನ ಸನ್ನಿಧಿಗೆ ಯಾರು ನಿರ್ಮಲ ಚಿತ್ತದಿಂದ ಆಗಮಿಸಿ ಪುಣ್ಯಕರ ಕುಮಾರಧಾರೆಯಲ್ಲಿ ನಿಂದು
ಕರುಣಾಮಯಿ ವಾಸುಕಿ ಸುಬ್ರಹ್ಮಣ್ಯನನ್ನು ಶ್ರದ್ಧಾಭಕ್ತಿಯಿಂದ ವಂದಿಸಿ ದರ್ಶನ ಪಡೆದಲ್ಲಿ ಜನ್ಮಾಂತರದ ನಾಗದೋಷ ಪರಿಹಾರವಾಗಿ ಸರ್ವ ಪಾಪ ಸರ್ವ ರೋಗಗಳು ಸಕಲ ಸಂಕಷ್ಟಗಳಿಂದ ಮುಕ್ತಿ ಹೊಂದುವ ಕಲಿಯುಗದ ಪ್ರತ್ಯಕ್ಷ ದೇವನಿರುವ ಜಗತ್ಪ್ರಸಿದ್ಧ ಕಾರ್ಣಿಕದ ಕ್ಷೇತ್ರ ಶ್ರೀ ಕುಕ್ಕೆ ಸುಬ್ರಹ್ಮಣ್ಯ ಕ್ಷೇತ್ರ. ಕ್ಷೇತ್ರ ಪುರಾಣ ಮಂಜರಿ ಭಕ್ತಿ ಭಾವದ ನೃತ್ಯ ಸಂಗಮ ಥಂಡರ್ ಗಾಸ್ ಥಂಡರ್ ಗಾಸ್ ಥಂಡರ್ ಗಾಸ್ ಥಂಡರ್ ಗಾಸ್. ಅಚ್ಚಡೆ ರಾಮಾಯಣ ಬೊಕ್ಕ ಧರ್ಮಸ್ಥಳ ಕ್ಷೇತ್ರ ಮಹಾತ್ಮೆ ಈ ರಡ್ಡ್ ವಿಶೇಷ ನೃತ್ಯಲೇನೆ ಪ್ರಸ್ತುತಪಡಿಸುವ ಪನ್ಪುನ ಪಾತೆರನು ಪಟ್ಟನೊಂದು ವೇದಿಕೆಡೆ ಕಾರ್ಯಕ್ರಮನು ದುಂಬತನೊಂದಲ್ಲ ಕೇಶವ ಶಿಶು ಮಂದಿರ ಕಿನ್ಯ ತಲಪಾಡಿದ ಈ ಪುಣ್ಯಭೂಮಿಡೆ ಇನಿ ಕನಗ ಮುರಣಿದ ಐತಾರದ ದಿನ 13ನೇ ತಾರೀಕು ಶುರುವಾತಿನಂಚಿನ ನೂತ ಎಡ್ಮ ತಾರಾಯಿದ ಗಣಯಾಗ ಎಲ್ಲಂಚೆ ಇರುವ ತಾರೀಕಿಗೆ ಶ್ರೀರಾಮ ಪಟ್ಟಾಭಿಷೇಕದ ಮಲ್ಲ ವೈಭವ ಬಹುಶಃ ಶ್ರೀರಾಮನ ಸ್ತುತಿಗಾನ ನಮ್ಮ ಮಾತೆರ್ಲ ದಿನನಿತ್ಯಲ ಮಲ್ತೊಂಡು ಬಂತೊಳೆ ರಾಮ ರಾಮ ಪನ್ಪುನಂಚಿನ ರಡ್ಡ್ ಶಬ್ದೋರ್ಧವರ ಒರಿ ಬೇಡೆ ವಾಲ್ಮೀಕಿ ಆದ ರಾಮಾಯಣದಂಚಿನ ಮಲ್ಲ ಕಥೆನು ಬರೆಯರ ಸಾಧ್ಯ ಅಂಡಿ ತನ್ನ ಇಚ್ಚಿನಂಚಿನ ತಾಕತ್ತು ತನಕ ಗೊತ್ತಿಜ್ಜಂದೆ ಖಾಲಿ ರಾಮ ಮಂತ್ರದ ಮುಖೇನ ಆ ಶರದಿನ ದಾಂಟರೆ ಹನುಮಂತಗೆ ಸಾಧ್ಯ ಪಣು ಬಂದೊಳೆ ಅಂಚಿತ್ತಿನ ಶಕ್ತಿ ಎತ್ತಿನಂಚಿನ ರಾಮ ಮಂತ್ರ ತಾರಕ ಮಂತ್ರವಾದ ಈ ಭೂಮಿಡೆ ಈ ಜಾಗಡೆ ನಿತ್ಯ ನಿರಂತರವಾದ ಇಪ್ಪಡು ಪನ್ಪುನಂಚಿನ ಸದಾಶಯನು ಪಟ್ಟಣೊಂದು ದುಂಬದ ಕುಡುವಂಚೆ ವಿಶೇಷವಾಯಿನಂಚಿನ ನೃತ್ಯಗೂ ಎದುರಾವಂತಲ್ಲ ತುಳುವ ನಾಡೆ ಕೈಯಾರ ಕಿಣ್ಣನ ರೈಕಲು ಒಂಚು ಕಡೆಟ್ಟು ಭಾರಿ ಶೋಕದ ಪಾತೆರ ಪನ್ಪೇರಿ ಏತು ಪೊರ್ಲ ಭಾಷೆ ನಮ್ಮ ತುಳುವ ಭಾಷೆ ಎಸಲೆಸಲಡು ಉರ್ಕರುಂಡು ಅಮೃತದ ನೂರೆ ಖಂಡಿತವಾದ್ಲ ತುಳು ಭಾಷೆದ ಮಿತ್ ತುಳುವರಾಯನ ನಂಕ್ ಭಾರಿ ಅಭಿಮಾನ ಭಾರಿ ಪ್ರೀತಿ ತುಳು ಭಾಷೆದ ಸಂಸ್ಕೃತಿಗೂ ತುಳು ಭಾಷೆದ ಸಾಹಿತ್ಯಗೂ ಏರಾಂಡಲ ಕೋಂಗಿ ಕಟ್ಟುವೇರ ನಾಂಡ ತುಳುವರಾಯನ ನಮ್ಮ ಮಾತೆರ್ಲ ಜಾತಿ ಧರ್ಮ ಮತ ಒಂದಿನ ಮಾತ ಬಡ್ದು ತುಳು ಭಾಷೆದ ಪೊಲಬಗು ಬೋಡಾದು ಒಂಚಾತ್ ಪುರ್ಮಾಟನು ಎಣಿತ ದಿನ ಮಲ್ತೊಂದಲ್ಲ ತುಳು ಭಾಷೆ ನಮ್ಮ ಅಪ್ಪೆ ಭಾಷೆ ಪನ್ಪುನಂಚಿನ ಒಂಜಿ ವಿಶೇಷವಾಯಿನಂಚಿನ ಪೊರ್ಲು ಐಸಿರ ನಮ್ಮ ನಡೊಟ್ಟುಂಡು ಬಂದೊಳೆ ಅಂಚಿತ್ತಿನ ತುಳುವ ಭಾಷೆ ಇನಿ ಕನಗ ಕುಶಲಗಂಡಲ ಒಂಚಿ ಪಾತೆರ ಪನ್ಪೇರೆ ಚಂದ್ರಲೋಕಗೂ ನಮ್ಮ ಪೋಯಂದಾಂಡ ಅಲ್ಪ ಹೋಟೆಲ್ ಇಪ್ಪನು ಅವು ನಮ್ಮ ತುಳುವೇರ್ನ ಬಹುಶಃ ತುಳು ಭಾಷೆದ ಬಗೆಟ್ಟೆ ನಂಗೆ ಮಹಾತೆರೆಗಳ ಒಂಚಿ ಪೆರ್ಮೆ ಇನಿಕಲ ಮೂಜಿ ಬಿ ಇಂಗ್ಲಿಷ್ ಅಕ್ಷರದ ರಡ್ಡನೆ ಸಂಖ್ಯೆ ಬಿ ಅಕ್ಷರ ಇನಿಕಲ ಅವು ನಂಗೆ ತುಳುವೇರಿಗೆ ಭಾರಿ ಪ್ರಾಮುಖ್ಯವಾಯಿನಂಚಿನ ಒಂಜಿ ಸಂಗತಿ ಸುರುತ ಬೀಡಿ ಬಿ ಓ ಕೆಂಡ ಬೀಡಿ ದಕ್ಷಿಣ ಕನ್ನಡ ಜಿಲ್ಲೆಡು ತುಳುವ ನಾಡಿಡು ಬೀಡಿದ ಸೂಪು ಇಜ್ಜಾಂದಿನ ಇಲ್ಲಿ ಇಜ್ಜಾಂಡ ಬಂದುಳೆ ಎನ್ನ ಅಮ್ಮನ ಸೂಪು ಎಂಗೆ ಏಪಲ ATM ಆದಿತ್ತಂಡು ಐತ ಅಡಿಟ್ ಆ ಪುಗೆರದ ಕಾಕಜಿದ ಅಡಿಟ್ ಏಪಲ ಕಾಸು ಯಾನು ಕೇಂಡಿನ ಪಗ ಬರೋಂದಿತ್ತಂಡೆ ವಾರದ ಅಕೇರಿ ಅಮ್ಮಗೆ ಏಪ ಮಜೂರಿ ಆಪುಂಡ ಆನಿ ಮಾತ್ರ ಇಲ್ಲಡೆ ತಿಂಡ್ರೆ ಕಣಪುನಂಚಿನ ಪರಿಸ್ಥಿತಿ ಬಹುಶಃ ಇನಿದ ದಿನ ತುಳುವ ನಾಡು ಎಂಕುಲಪುರ ಆನಿದ ದಿನ ಮಾನಿಗೆ ಒಂಜಾತ್ ಬರವು ಸರವು ಕಲ್ದಂದಾಂಡ ಖಂಡಿತವಾದಲ ಐತ ಪ್ರಾಮುಖ್ಯತೆ ತಿಕ್ಕುನು ಅಪ್ಪೆನ ಬೀಡಿದ ಸೂಪುಗೋ ಬಂದೊಳೆ ಆ ಬೀಡಿ ಕಟ್ಟದೆ ಎಂಕ್ಲೇನೆ ಕಾಲೇಜಿಗೆ ಕಡಪುಡ್ದೇರೆ ಎಂಕ್ಲೇನೆ ಕಲ್ಪಾದೇರೆ ಬೊಕ್ಕೊಂಜಿ ಬಿ ಓ ಕೆಂಡರಡ ಬೋರ್ಡಿಂಗ್ ಬೊಕ್ಕ ಲಾಡ್ಜಿಂಗ್ ಹೋಟೆಲ್ ಉದ್ಯಮ ಇನಿಕ್ಕೆ ತುಳುವ ನಾಡು ದಕ್ಕಲು ಹೋಟೆಲ್ ಮಲ್ದಿನತ್ತೆ ಇಡೀ ಭಾರತ ದೇಶದಕ್ಕಲು ಹೋಟೆಲ್ ಮಲ್ತಿಪ್ಪೇರೆ ಓಲು ಪೊಂಡಲ ನಮ್ಮ ಕಲ್ನವೇ ಬೊಕ್ಕೊಂಜಿ ಬಿ ಓ ಕೆಂಡ ಬ್ಯಾಂಕಿಂಗ್ ಇನಿಕನಗ ಬ್ಯಾಂಕಲ್ ಪೂರ ಒಟ್ಟ ಒಂದಲ್ಲ ಮರ್ಜ ಒಂದಲ್ಲ ಅಂಡಲ ಭಾರತ ದೇಶಕ್ಕೂ ಬ್ಯಾಂಕಿಂಗ್ ವ್ಯವಸ್ಥೆಯನ್ನು ಭಾರಿ ಪೊರ್ಲುಡು ಕೊರ್ಚಿನಂಚಿನ ವ್ಯವಸ್ಥೆ ಇತ್ತಿನಂದಾಂಡ ಅವು ನಮ್ಮ ತುಳುವ ನಾಡದ ಈ ಮೂಜಿ ಬೀಕುಲು ನಮ್ಮ ಪ್ರಾಮುಖ್ಯತೆ ದೇವರನ ಸಾನ್ನಿಧ್ಯಕ್ಕೂ ಬತ್ತಂದಾಂಡ ಧರ್ಮಸ್ಥಳ ಸುಬ್ರಹ್ಮಣ್ಯ ಕಟೀಲು ಕೊಲ್ಲೂರು ಉಡುಪಿ ಬಪ್ಪನಾಡು ಪೊಳಲಿ ಎಂಚಿತಿನ ಪರಮ ಪಾವನ ಕ್ಷೇತ್ರಲು ಉಂಟಾಯಿನಂಚಿನ ಜಾಗ ಅವು ನಮ್ಮ ತುಳುವ ನಾಡಿ ಕೋಟಿ ಚೆನ್ನೈಯರ್ ನಂಚಿನ ಅಮರು ಬಳ್ಳಿಲು ಕಾಂತಬಾರೆ ಬುಧಬಾರೆ ನಂಚಿನ ಕಾರಣಿಕ ಪುರುಷರೇ ಇನಿತ ದಿನ ಜನನಗೂ ಬತ್ತದು ಒಂಜಾತು ಉದಿಯ ಬೆಂತಿನ ಊರು ಇತ್ತಿನಂದಾಂಡ ಅವು ನಮ್ಮ ತುಳುವ ನಾಡಿ ದೇವಪುಂಜ ನಂಚಿನ ಪ್ರತಾಪಶಾಲಿ ಅಗೋಳಿ ಮಂಜನ ನಂಚಿನ ಶಕ್ತಿಶಾಲಿ
ತುಳುವ ನಾಡದ ಮಲ್ಲ ಬೀರೋನು ಪೊರ್ಲುಡು ಸಾರ್ದಿನಂಚಿನ ಜಾಗ ಅವು ನಮ್ಮ ತುಳುವ ನಾಡೆ. ನಂದಿನಿ ನಳಿನಿ ಶಾಂಭವಿ ಕುಮಾರಧಾರ ನೇತ್ರಾವತಿ ಪನ್ಪುನ ಪುಣ್ಯ ತುದೆಕೊಲು ಪರಪುನ ಜಾಗ ಅವು ನಮ್ಮ ತುಳುವ ನಾಡು ಬಂಧುಳೆ. ಇನಿ ಕಾನಗ ಕೋಲ ಕಂಬುಲ ಅಂಕ ಆಯನದ ಮೂಲನು ನಮ್ಮ ನಾಡೊಂದು ಪೋಯಂದಾಂಡ ನಮ್ಮ ಮಾತೆರ್ಲ ಬತ್ತು ಉಂತುನ ಜಾಗವು ಕೆಂಡ ಅವು ನಮ್ಮ ತುಳುವ ನಾಡೆ. ಕೋಲ ಕಂಬುಲ ಅಂಕ ಆಯನ ಅವು ನಮ್ಮ ಸಂಸ್ಕಾರ, ಅವು ನಮ್ಮ ಸಂಸ್ಕೃತಿ. ಭಾರತ ದೇಶದ ಸ್ವಾತಂತ್ರ್ಯದ ಪುಣೆಪಾಠಗೂ ಬೋಡಾದೆ ಕಾರ್ನಾಡು ಸದಾಶಿವರಾಯರಾದಿಪ್ಪು ಅತ್ತಡ ಉಳ್ಳಾಲದ ರಾಣಿ ಅಬ್ಬಕ್ಕನಂಚಿನ ಪೆರ್ಮೆದ ಸ್ವಾತಂತ್ರ್ಯ ಹೋರಾಟಗಾರರೇನೆ ಕೊರ್ತಿನ ಜಾಗ ಅವು ನಮ್ಮ ತುಳುವ ನಾಡೆ. ಇನಿಕಾನಗ ಚಂಡೆ ಜಾಗಟೆ ಮದ್ದಳೆದ ಸ್ವರ ವರ್ಷ ಇಡೀ ಕೇನ್ನ ಜಾಗಂದಿ ತಂಡ ಅವು ನಮ್ಮ ತುಳುವ ನಾಡು ಮಾತ್ರ. ಬಹುಶಃ ಇನಿಕಾನಗ ದೂರದ ಅಮೆರಿಕ ಇಪ್ಪು ಆಸ್ಟ್ರೇಲಿಯಾ ಇಪ್ಪು ಅಲ್ಪಲ ನಮ್ಮ ಊರುದ ಯಕ್ಷಗಾನದ ಸಿರಿ ಐಸಿರ ಚೆಂಡ ಮದ್ದಳದ ಸ್ವರ ವೈಭವಡು ನೆಗತ್ತು ತೋಜೊಂದುಂಡು ಒಂದು ನಮ್ಮ ತುಳುವೇರ್ನ ಸಾಧನೆ. ಬಹುಶಃ ಆಸ್ಟ್ರೇಲಿಯಾ ಅಮೆರಿಕದ ಒವ್ವೇ ಸಾಂಸ್ಕೃತಿಕ ಕಜ್ಜಲು ನಮ್ಮ ತುಳುನಾಡು ಅಣ್ಣ ನಮ್ಮ ಸಾಂಸ್ಕೃತಿಕ ಕಜ್ಜೆ ಇಂಥ ದಿನ ಆಸ್ಟ್ರೇಲಿಯಾ ಅಮೆರಿಕಾಗೂ ಬೋದು ಎತ್ತದನ್ನು ಪಣದಿತ್ತು ಅಂಡ ಅವು ನಮ್ಮ ತುಳುವೇರು ಮಲ್ದಿನಂಚಿನ ಸಾಧನೆ ಬಂದುಳೆ. ಇಂಚಿತ್ತಿನ ಅಲ್ಪ ಈ ತುಳುವ ನಾಡು ನಂಗೆ ದಾಯ ಗೀತು ಮೋಕೆಗೆ ಬತ್ತಂಡೆ. ಬಹುಶಃ ನಮ್ಮ ಈ ಊರು ಬುಂಡಾಗ ನಂಗೆ ಕಿನ್ನೆಡೆ ಇತ್ತಂಡ ತಲಪಾಡಿಡೆ ಇತ್ತಂಡ ಅತಿಯಾನ ಕಟೀಲಡೆ ಇತ್ತಡ ಎಂಗು ತುಳು ಭಾಷೆದ ಪ್ರಾಧಾನ್ಯತೆ ಎಂಚಿನ ಮಹತ್ವ ಎಂಚಿನ ಅಂದು ಗೊತ್ತಾಪುಷಿ. ಅವೇ ಏನು ದೂರದ ಮುಂಬೈ ಅತ್ತಡ ಬೇತೆ ಬೇತೆ ಊರಿಗೂ ಪೋನಾಗ ಅಲ್ಪ ಎರಾಂಡಲ ತುಳು ಪಾತೆರ್ನ ಎತ್ತಿಕ್ಕುವೇನ ಅಂದು ಕೆಬಿ ಓಂಗೊಂದುಪ್ಪೆ ಕೆಬಿ ಕೊಂಡೆ ಮಲ್ತೊಂದುಪ್ಪೆ ದೇವಂಡ ಅಲ್ತ ಭಾಷೆ ಎಂಕ್ ಬರ್ಪುಜಿಂದತ್ತೆ. ಬಹುಶಃ ತುಳುತಾಯ ತಿಕ್ಕಿ ಅಂದಂಡ ಆಯ ನಮ್ಮ ಇಲ್ಲದ ಏನೇ ನಮ್ಮ ಊರುಡು ಒಂಜಿ ಪಾತೆರ ವಿತ್ತಂದಾಂಡ ಪಿದೈ ದೇಶಡು ಏರಾಂಡಲವರಿ ತುಳುತಾಯ ತಿಕ್ಕಿ ಅಂದಾಂಡ ಖಂಡಿತವಾದಲ್ಲ ಆಯ ನಮ್ಮ ಇಲ್ಲದ ಯಾದು ಬರ್ಪೆ. ಅಂಚಿತ್ತಿನ ವಿಶೇಷ ಇತಿಹಾಸ ಇಪ್ಪುನಂಚಿನ ಊರು ನಮ್ಮ ತುಳುವನಾಡು. ಅಂಚಿತ್ತಿನ ತುಳುವನಾಡುದ ಮಲ್ಲ ಐಸಿರದ ಪೊರ್ಲ ಕೊಂಡಿಯಾದ ಇನಿತ ದಿನ ಕಿನ್ಯದ ಈ ಪೊರ್ಲ ಭೂಮಿಡೆ ನೂತ ಎಡುಮ ತಾರಾಯ್ದ ಗಣಯಾಗ ಐತೊಟ್ಟುಗು ಪ್ರಭು ಶ್ರೀರಾಮಚಂದ್ರಗೆ ಪಟ್ಟಾಭಿಷೇಕದ ಸಂಭ್ರಮ. ಇನಿ ಕಾನಗ ಆಜಿನೇನ್ ದಿನೇನು ಸಂಭ್ರಮಡು ಕರಿತೊಂದಲ್ಲ ನಿಕನೊಟ್ಟುಗು ವೇದಿಕೆಡು ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ಕೊರಂದು ಥಂಡರ್ಗೈಸ್ ಫೌಂಡೇಶನ್ ರಿಜಿಸ್ಟರ್ಡ್ ಬಜ್ಪೆ ಈ ಕಾರ್ಯಕ್ರಮಗೂ ಎಂಕನೊಟ್ಟುಗು ಸಕಾಯಿ ಕೊರೊಂದೊಲ್ಲೆರೆ ಸಿಂಫೋನಿ ಡಾನ್ಸ್ ಅಕಾಡೆಮಿ ತೊಕ್ಕೊಟ್ಟು ನೆತ್ತ ಮುತಾಲಿಕರಾದಿಪುನಂಚಿನ ಪ್ರಕಾಶ್ ಸಿಂಫೋನಿ ಅರೆಗಳ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂದು ತುಳುವ ನಾಡದ ಒಂಜಿ ಐಸಿರದ ಪದಕ್ಕೂ ಕಣ್ಣ ಒಂದು ಬೊಕ್ಕ ರಾಮಾಯಣದ ಪುರ್ಲಕತೆನೆ ಈ ವೇದಿಕೆಡು ಪಟೊಂಡ್ರಿಗುಲ್ಲ ನಿಕ್ಲಿನ ಮಾತಿರಲ ಕೈ ಚಪ್ಪಾಳಿದ ಸ್ವರಶಬ್ದ ಬೊಕ್ಕರ ಭೂಮಂಡಲ ಬುಡಡು ಬಾನಮಂಡಲ ಎತ್ತಡ ಬಂದ್ಪುನಂಚಿನ ಸದಾಶಯ ಬಂಧಳೆ.
ಮಂಜರಿ ಭಕ್ತಿಭಾವದ ನೃತ್ಯ ಸಂಗಮ ಥಂಡರ್ ಗರ್ಲ್ಸ್ ಥಂಡರ್ ಗರ್ಲ್ಸ್ ಥಂಡರ್ ಗರ್ಲ್ಸ್ ಥಂಡರ್ ಗರ್ಲ್ಸ್. ಐನು ಜನ ದೈವಲು ಭೂಮಿಗೂ ಜಪ್ಪು ನಂಚಿನ ತೆರೆಗಲ ರಾಮಾಯಣದ ಕತೆ ಗೊತ್ತುಂಡು. ಯಾನ್ ಎಕಡೋರ ಪಂಡೆ 7ನೇ ಅವತಾರ ರಾಮ ಅವತಾರ. ಈ ರಾಮಾವತಾರದ ಪಿರವಡ್ಲ ಒಂಚು ಕತೆ ಉಂಟು. ನಮ್ಮ ಪುರಾಣನು ಏತು ತೆರಿಯೋನ್ ಮನ ಆತ ಕತೆಗಳು ನಂಕ ನಮ್ಮ ಪುರಾಣಡು ತಿಕ್ಕೊಂದು ಪೋಪ. ರಾಮಾಯಣದ ರಾಮಾವತಾರ ದುಂಬುದ ಕತೆದಾದ ಜಯ ವಿಜಯರೇ ತೆರೆ ವಿಷ್ಣುನ ದ್ವಾರಪಾಲಕೆರಾದೆ ಇಪ್ಪು ನಂಚಿನ ಆಕಲೆಗೆ ಎಂಕುಲು ವಿಷ್ಣುನ ದ್ವಾರಪಾಲಕೆರೆ ಎಂಕಲೆರ್ದು ಮಿತ್ತದ ಜನಯೇರು ಪಂಪು ನಂಚಿನ ಒಂಜಿ ಮದ ತರೆ ಕಡರ್ದು ಪೋಂಡು ಆ ಪೊರ್ತುಗು ಅಡೆ ಬ್ರಹ್ಮನ ಜೋಕುಲು ಸನಕ ಸನಂದೇರೆ ಬರ್ಪೆರೆ ಬತ್ತಿನಕುಲು ಕಿನೆಕಿನ್ಯ ಜೋಕುಲು ಮೊಕಲ್ಲೆಕ ಅಕಲೆಗೆ ಇಪ್ಪು ನಂಚಿನ ಯೋಗ ಶಕ್ತಿ ಬಲಾಢ್ಯವಾದಿತ್ತಂಡೆ ಸನಕ ಸನಂದರೇನು ವಿಷ್ಣುನ ಉಲಾಯಿ ಪೋರೆ ಬುಡ್ಚೇರೆ ಉಂದಿನ ತೂವಿ ನಂಚಿನ ಸನಕ ಸನಂದೇರೆ ಅಕಲೆಗೆ ಶಾಪ ಕೊರಿಯೇರೆ ನಿಕುಲು ರಕ್ಕಸೆರಾದ ಪೋಲೆ ನಿಕುಲು ಭೂಮಿಡು ಪುಟ್ಟುಲೆ ಉಂದೇನೆ ಜಯ ವಿಜಯರು ವಿಷ್ಣುಡ ಪೋದು ಪಂಡ್ಯರು ಬುಲ್ತಿಯರು ಕಾರುಪತ್ತಿಯರು ಆ ಪುರ್ತುಡು ಶ್ರೀಮನ್ನಾರಾಯಣ ದೇವರೇ ಅಕಲಿಗೆ ಒಂಚು ವರ ಕೊರ್ಪೆರೆ ಎನ್ನ ಗುಣಗಾಣ ಮಲ್ತದ 7 ಜನ್ಮಗೆ ತಂದು ಪುಟ್ಟುವರ ಜೋಕೊಲೆ ಅತ್ತು ಎಂಕ ನೆರೊಂದು ಎನ್ನನ್ನು ವಿರೋಧಿಸಾದು ಮೂಜಿ ಜನ್ಮಡು ಪುಟ್ಟುವರ ಅಂದೆ. ಜಯ ವಿಜಯರು ಲೆಕ್ಕ ಮಲ್ತೀರಿ 7 ಜನ್ಮ ಬಂಡ ಬಾರಿ ದೂರ ಅಂಡೆ ಐಕ ಬೋಡಾದು ಮೂಜಿ ಜನ್ಮ ಯಾವ ಬಂಡೇರೆ ಸರಿ ಮೂಜಿ ಜನ್ಮಡು ಮಕ್ಕಳು ಜಪ್ಪು ನಂಚಿನ ಪುರ್ತುಡು ಭೂಮಿಡು ಪುಟ್ಟು ನಂಚಿನ ಪುರ್ತುಡು ಮೊಕ್ಲೇನು ವಧೆ ಮಲ್ಪರೆಗೆ ಶ್ರೀಮನ್ನಾರಾಯಣ ದೇವರೇ ಬತ್ತೇರೆ ಯಾನ ಎಕಡೆ ಬಂಡಾಯ್ 10 ಅವತಾರದ ಲೆಕ್ಕ ಸುರುತ್ತ ಜನ್ಮವು ಹಿರಣ್ಯಾಕ್ಷ ಹಿರಣ್ಯ ಕಶಿಪು ಹಿರಣ್ಯಾಕ್ಷನ ಕೆರ್ರೆ ಪಂಜಾದು ಬತ್ತೇರೆ ಹಿರಣ್ಯ ಕಶಿಪುನ ಕೆರ್ರೆ ನರಸಿಂಹ ಅವತಾರ ಅಲ್ಪರ್ದು ಬೊಕ್ಕ ರಾವಣ ಕುಂಭಕರ್ಣ ರಾಮಾವತಾರಡು ಮೊಕ್ಲೇನೆ ಮೋಕ್ಷ ಕೊರ್ಪೆರೆ ಅಲ್ಪರ್ದು ಬೊಕ್ಕ ಶಿಶುಪಾಲ ದಂತ್ರವಕ್ರ ಕೃಷ್ಣಾವತಾರಡು ಮೊಕ್ಲಿಗೆ ಮೋಕ್ಷನು ಕೊರ್ಪೆರೆ. ಒಂದು ರಾಮಾಯಣದ್ದು ತುಂಬುದ ಕತೆ. ರಾಮಾಯಣ ಬಹುಶಃ ನಂಗೆ ಮಹಾತಿರೆಗಳು ಗೊತ್ತುಂಡು. ಅಯೋಧ್ಯದ ಅರಸೆ ದಶರಥೆ ఆయన 4 ಜನ ಜೋಕುಲು ರಾಮ ಲಕ್ಷ್ಮಣೆ ಭರತ ಶತ್ರುಘ್ನೆ ಮಂತರನ ಪಾತೆರ ಕೆಂಡಲೆ ರಾಮಗ ಪಟ್ಟಾಭಿಷೇಕ ಆಪಿನ ತಪ್ಪಲೆ ಕೈ ಆ ಪುರ್ತುಡು ರಾಮೆ ಕಾಡುಗು ಪೋಯೆ ಅಲ್ಪರ್ದು ರಾಮನ ಬಡದಿ ಸೀತೆನೆ ರಾವಣೆ ಕಂಡುದು ಕೊಣಪೆ ರಾವಣೆ ಸೀತೆಯನ್ನು ಕಂಡುದುಕೊಂಡ್ರೆಗ್ಲ ಒಂಜಿ ಕಾರಣ ಐತಂಡೆ ರಾವಣನ ತಂಗಡೆ ಶೂರ್ಪನಕ್ಕೆ ಬತ್ತದ ರಾಮಡ ತೂದು ಮೋಹ ಆಪಲೆ ಏನನ್ನ ಮದ್ಮೆ ಆವಡು ಒಂದು ಪನ್ಪಾಲೆ ಆ ಪೊರ್ತುಡು ರಾಮೆ ಮನ್ ಪೆನ್ನೊಟ್ಟಿಗೆ ಬಿಡುದಿಲ್ಲಾಲೆ ಲಕ್ಷ್ಮಣ ನಡೆ ಕಡಪಡುವೆ ಬೆರಿಟ್ಟು ಬರೆದುಪ್ಪುವೆ ಮೊಲ ಅಹಂಕಾರನು ದೆಪ್ಪುಲ ಪಂಡದೆ ಲಕ್ಷ್ಮಣೆ ರಕ್ಕಸಿನ ಮುಂಕು ಕಡಪುವೆ ಉಂದೇನು ಪೋದಾಲ ರಾವಣಡ ಪನ್ಪಾಲೆ ಐತ ಸಲಾದ ರಾವಣೆ ಸೀತೆಯನ್ನು ಕಂಡೊಂದು ಪೋಯೆ ಸೀತೆನ ನಾಡೊಂದು ರಾಮೆ ಪೋಪು ನಂಚಿನ ಪೊರ್ತುಡು ಸುಗ್ರೀವನ ಸಖ್ಯ ಅಂಡೆ ಹನುಮಂತೆ ಒಟ್ಟುಗುತಿಕೊಂಡ್ಬೆ ವಾಲಿನ ವಧಾ ಪ್ರಕರಣ ನಡತೊಂಡ್ಬಳು ಅಲ್ಪರ್ದು ಬೊಕ್ಕ ಸಾಗರೋಲ್ಲಂಘನ ಶರದಿಗೆ ಸೇತು ಕಟ್ಟುವೆರೆ ನಮ್ಮ ಅವೇನು ಇನಿಕಲ ತೂವಣ್ಬ ರಾಮ ಸೇತು ಆ ರಾಮ ಸೇತುದ ಮುಖೇನ ಲಂಕೆಗೆ ಪೋಪೆರೆ ಅಲ್ಪ ರಾವಣ ಕುಂಭಕರ್ಣೆ ಮೊಕ್ಲೇನೆ ಕೆರ್ದು ಮುಗಿತದೆ ಸೀತೆಯನ್ನು ಪಿರ ಪತ್ತೊಂದು ಬರ್ತದೆ ಅಯೋಧ್ಯೆಗೆ ಪೊಗ್ಗುದು ರಾಮ ಪಟ್ಟಾಭಿಷೇಕ ಎಲ್ಲಂಚಿದ ಇರುವನ ತಾರೀಕಿಗೆ ನಮ್ಮ ಹೆಂಚಿನ ಮಲ್ಪೋನ ಅವು ಅಲ್ಪರ್ದು ಬೊಕ್ಕ ಅಗಸನ ಪಾತೆರ ಕೆಂಡೇರೆ ಶ್ರೀರಾಮ ದೇವರೇ ಬಹುಶಃ ನೆಟ್ ಶ್ರೀರಾಮ ದೇವರೇ ವಿಷ್ಣುನ ಅವತಾರ ಅಂಡಲ ಜನಸಾಮಾನ್ಯವರಿ ಎಂಚ ತನ್ನ ಬದುಕುದು ಪೋಡು ಎಂಚ ತನ್ನ ಜೀವಿತನು ಕಳಿವಡು ಪನ್ಪನೇನು ಆದರ್ಶಮಯವಾದ ಕುರ್ತು ನಂಚಿನ ಒಂಚು ವ್ಯಕ್ತಿತ್ವ ನೆತ್ತ ಸಲಾದ ನಮ್ಮ ಎಪ್ಪಲ ಪನ್ಪ ನಮ್ಮ ಜೀವನಡು ಜೀವಿತ ಮಲ್ಪ ಅಂದಾಂಡ ಅವು ಶ್ರೀರಾಮಚಂದ್ರನ ಜೀವನದ ಲೆಕ್ಕ ನಮ್ಮ ಜೀವನ ಅವಡು ಓಲ್ಲ ಕಪ್ಪು ಚುಕ್ಕೆಗೆ ಅವಕಾಶ ಇಪ್ಪರೆಗೆ ಬಲ್ಲೆ ಅಂಚಿತ್ತಿನ ರಾಮಾಯಣದ ಕತೆ ಬಹುಶಃ ನಂಗೆ ಮಹಾತಿರೆಗಳು ಗೊತ್ತುಂಡು ಉಂದೇನು ಬರೆಯಿನಾರು ವಾಲ್ಮೀಕಿಗೆ ರಾಮ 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 ಅಂದ ಪಂಡ್ರಿಗೆ ಸುಲಭಡು ಬರೋಂದು ಇತ್ತೀಚೆಗೆ ದೇಬಂಡ ಅರ್ನಪಿರೋಡು ಒಂಚೆ ಕತೆ ಉಂಡು ದಕ್ಷಿಣ ಮೆಗ್ಗೆ ವೃಕ್ಷೆ ವಿದ್ಯೆ ಕಲ್ಪರೆ ಗುರುಮಠಕ್ಕೂ ಪೋಯೆ ಅವಳು ಕಲ್ತಿನ ಜಾಸ್ತಿ ಹಣ್ಣು ಪಂಡದ ತರೆ ಕಾಡಾರ್ದು ಪೋಂಡು ತನ್ನ ಗುರುರ್ದು ಶಾಪಗೆ ತೊಂಡೆ ತಾನು ಕಲ್ದಿನೇನು ಮಾತ ಮದ ತೊಂಡೆ ಬೇಡ ಅದೇ ಕಾಡು ಸೇರೊಂಡೆ ಅಲ್ಪ ತನ್ನನ್ನು ಮಾತ ಮದತಿದಿನ ಆಯೆ ಏರೇರ್ನ ಮಂಡೆ ದರ್ತಿದ್ದು ಬದುಕು ನಂಚಿನ ಕಾಲಘಟ್ಟ ಆ ಪೊರ್ತುಗು ಅಡೆಬತ್ತಿನಂಚಿನ ಋಷಿಕ್ಲಿರ್ದವರ
ರಾಮ ಮಂತ್ರದ ಉಪದೇಶ. ರಾಮಾಂದು ಬಂಡ್ರೆ ಗೊತ್ತಿಜ್ಜಾಂಡು ಅಂಚಿಡಿಂಚಿಡಿತ್ತಿನ ರಡ್ಡು ಮರಕ್ಲೇನು ತೋಜಾದು ಆ ಮರ ಈ ಮರ ಆ ಮರ ಈ ಮರ ಆ ಮರ ಈ ಮರ ಅಂದು ಬಂಡೇರೆ ಅಲ್ಪ ಪೊನ್ನೊಂದು ಪೋನಗನೆ ಆ ಮರ ಈ ಮರ ಆ ಮರ ಈ ಮರ ನಿಕುಲು ಪಂಡಡಲ ಆಯ್ತಾ ಉದ್ಗಾರ ಪುನಿ ತಾರಕ ಮಂತ್ರವಾಯಿನ ರಾಮ ಪಂಡದೆ ಅಂಚ ರಾಮ ಮಂತ್ರವನ್ನು ಕಲ್ತೊಂಡೆ ಅಲ್ಪಡ್ದು ಬೊಕ್ಕ ಕಾಲಕ್ರಮೇಣ ರಾಮಾಯಣದ ಮಹಾಕಥೆನೆ ಬರೆಯರೆ 24,000 ಶ್ಲೋಕಲು ಆ ರಾಮಾಯಣದ ಕಥೆಟುಲ್ಲ ನಮ ಕೇಂಡೊಂದ 7 ಕಾಂಡೋಲುಲ್ಲ. ಮಹಾಭಾರತೋಡಂಡ 17ಮ ಪರ್ವಲು ರಾಮಾಯಣಡು 7 ಕಾಂಡೋಲುಲ್ಲ ಅಂಚಿತ್ತಿನ ವಿಸ್ತೃತವಾಯಿನಂಚಿನ ಪ್ರಭು ಶ್ರೀರಾಮಚಂದ್ರನ ರಾಮಾಯಣದ ಕಥೆನುಸಾರ ನಂಚಿನ ವಿಶೇಷ ನೃತ್ಯನು ಈ ಪರ್ತುಡು ಥಂಡರ್ಗೈಸ್ ಫೌಂಡೇಶನ್ ವಿದ್ಯಾರ್ಥಿಗಳು ಈ ವೇದಿಕೆ ಪ್ರಸ್ತುತಪಡಿಸ ಒಂದುಲ್ಲೇರೆ ಸುರಕ್ಷಿತ श्रीराम राम रामेति श्रीराम राम रामेति रमे रामे मनोरमे रमे रामे मनोरमे सहस्रनाम तत्तुल्यं सहस्रनाम तत्तुल्यं रामनाम वरानने रामनाम वरानने. ನಾರಾಯಣ ಪೋಟ್ರಿ
आपसे एक ही निवेदन है कि मैं जब तक राम भैया के साथ वापस ना लौटता आप इस लक्ष्मण रेखा के भीतर ही रहेंगी। किसी भी स्थिति में आप इसे लांघकर बाहर नहीं जाइएगा। मैं तुम्हें मच्छर की तरह मसल दूंगा। जटाकटंग संभ्रमं ब्रह्मलिम्बगर्जरी विलोलबीजवल्लरी विराजमानमौलरी श्रीरामायणम् एतत् श्रीरामायणम् एतत् श्रीरामायणम् एतत् श्रीरामायणम् एतत् श्रीरामायणम्। क्षेत्र पुराण मंजरी भक्त
ಭಕ್ತಿಭಾವದ ನೃತ್ಯ ಸಂಗಮ ವಿಶೇಷ ನೃತ್ಯ ರೂಪಕ ಧರ್ಮಸ್ಥಳ ಕ್ಷೇತ್ರ ಮಹಾತ್ಮೆ ಅಖೇರಿದ ಸಾಲಡೆ ಈ ವೇದಿಕೆಡೆ ಪ್ರಸ್ತುತಪಡಿಸುವುದಲ್ಲ. ಖಂಡಿತವಾದಲ ತೆರೆತಗ್ಗವಡು ನಡುಬಗ್ಗವಡು ಕೈ ಜೋಡಣೆ ಮಲ್ತದೆ ವಂದನಾರ್ಪಣೆನ ಸಲ್ಲಿಕೆ ಮಲ್ಪನಂಚಿನ ಪೊರ್ತು ಬಹುಶಃ ಇನ್ನಿತ ದಿನ ಪ್ರಭು ಶ್ರೀರಾಮಚಂದ್ರನ ಪಟ್ಟಾಭಿಷೇಕದ ಪರ್ವ ಸುಗಿಪೋದ ಈ ಉಚ್ಚೆಯಡು ತೊಂಡ್ರಗೈ ದಿನ ವೇದಿಕೆದ ಎದುರು ಸಾಲಡು ಮಲ್ಲ ಸಂಖ್ಯೆ ಐವರಿ ಓಂಟೆ ಪತ್ತೊಂದು ಏತು ಪಾತ್ಯರಿಯ ಮಾರ ಯಾಕೆ ಬಚ್ಚುಲ್ಲ ಇಜ್ಜ ಮಾರಿಗೆ ಆಯಂಜಿ ಉಲಾಯಿ ಬೋತ್ಬೇಡ ಅಕುಲಂಡಲ ಪಿದ ಇವತ್ತೊಂಜಿ ಬೇಗ ಮಲ್ದು ಬೇರೆ ಖಂಡಿತವಾದಲ ತಪ್ಪು ತೆರೆಯೋ ನೋಡ್ಚಿ ಎಂಕುಲಿನಿ 30 ಜನ ಬೈದಿನ 30 ಜನಲ್ಲ ಈ ವೇದಿಕೆಡು ಉಂತದ ಇನ್ನಿತ ನೃತ್ಯಡು ನಿಕುಲು ಗಮನದ ಇದಿಪ್ಪರು ಒವ್ವೇ ಒಂಜಿ ಡ್ರೆಸ್ ಇಲ್ಲ ಒಂಜಿ ನೃತ್ಯೋಗು ಮಲ್ದಿನ ಡ್ರೆಸ್ಸನ್ನು ಬೊಕ್ಕೊಂಜಿ ನೃತ್ಯೋಗು ಪಾಡ್ದು ಈ ವೇದಿಕೆಡು ಪ್ರದರ್ಶನ ಮಲ್ದಿಜ ಆ 30 ಜನಲ ದುತ್ತೈತ ಬದಲು ಮಲ್ತಿದು ಬೊಕ್ಕರ ವೇದಿಕೆಗೆ ಬರ್ರೆಗೆ 5-7 ನಿಮಿಷ ಖಂಡಿತವಾದಲ ಬೋರ್ಡು ಐಕ್ ಬೋರ್ಡಾದು ಈ ಒಂಟೆಗೆ ಯಾನೆಯನ್ನ ಸ್ವರ ಕೊರೊಂದುಲ್ಲೆ ಬಂದುಳೆ ಖಂಡಿತವಾದಲ ಎಂಕ್ ನೆರೊಂದು ಪೋವಡ್ಚೆ ಇನ್ನಿತ ದಿನ 30 ಜನ ಈ ವೇದಿಕೆ ಪ್ರದರ್ಶನ ಪ್ರತಿಯೊಂದು ನೃತ್ಯ ಅಲ್ಲ ಏರ್ಲ ಓಲ್ಲ ಎಂಕುಲು ಸೋಲೋ ನೃತ್ಯ ಮಲ್ದಿಜ ಸಿಂಗಲ್ ನೃತ್ಯ ಮಲ್ದಿಜ ಪುರಾಣ ಸಂಬಂಧವಾಯಿನ ಕಥೆ ಎಂಚಿನೋಡ ಚಾರಿತ್ರಿಕವಾಯಿನ ಕಥೆ ಎಂಚಿನೋಡ ಅವೇನೇ ಈ ವೇದಿಕೆಡೆ ಮಲ್ಲ ಮಟ್ಟಡು ಕೊರ್ಪುನಂಚಿನ ಪ್ರಯತ್ನ ಮಲ್ತದ ಐಕ್ ಬೋಡಿತಿನ ಒಂಚಾತು ಪರಿಕರಲು ಅಂಚಿತ್ತಿನ ಅಲ್ಪ ಅಕೆರಿಗೆ ಬರ್ಪುನವು ಧರ್ಮಸ್ಥಳ ಕ್ಷೇತ್ರ ಮಹಾತ್ಮೆ ಎಕಡೆ ಬಂಡೆ ಐನ ಧರ್ಮದೇವತೆಳು ಧರ್ಮಸ್ಥಳ ಕ್ಷೇತ್ರದ ಕತೆ ನಂಗೆ ಮಾತಿರೆಗಳು ಗೊತ್ತುಂಡು ಏರಾಂಡಲ ಪ್ರಯತ್ನ ಮಲ್ಪಾರ ವೇದಿಕೆಡೆ ಬಂಡ್ರಿಗೆ ಧರ್ಮಸ್ಥಳ ಕ್ಷೇತ್ರ ಮಹಾತ್ಮೆದ ಪನ್ಪನ ಎಸ್ ಧರ್ಮಸ್ಥಳ ಧರ್ಮಸ್ಥಳ ಚುನಾತ ಪನ್ಪುನ ಒಂಚೆ ಪಾತೆರೋಂಡು ನಮ್ಮ ಎಂಚಿನ ಒಂಚೆ ಪಾತೆರೋನ್ ಧರ್ಮಸ್ಥಳಕ್ಕೆ ಪಂಡಾಡಲ್ಲ ಅವಳು ಅಡೆಗೆ ಪೋದೆ ತೀರೋಡು ಕಾಮಂದಿರನ ಸಾನ್ನಿಧ್ಯೋಡು ಐಕ ಪಿರಿಕಟ್ಟಾದೆ ಮುಗಿತಲಾವಡು ಪನ್ಪುನಂಚಿನ ಲೆಕ್ಕಾಚಾರ ನಮ್ಮ ತುಳುವನಾಡದ ಅಂಚನೆ ಕಾಸು ಬಿಡ ತಿಮ್ಮಪ್ಪ ಮುಡಿಪುದ ಗಂಟೆಗೆ ಕೈ ಬಾಡ್ದಿನೇ ಏರ್ಲ ಸಾಬೀತಾತಿ ನಾವು ತುಳುವನಾಡು ಇಜ್ಜಿ ಪನ್ಪುನೇನೆ ನಮ್ಮ ಹಿರಿಯಕಲು ಅಪಗ ಪನ್ಪುನ ನಮ್ಮ ಕೇಂಡೋಣ ಬಾ ಐವಲ್ಲ ದೇವೇರ್ನ ಮುಡಿಪುದ ಗಂಟೆಗೆ ಕೈ ಬಾರ್ದೇನ ಅಂದೆ ಅಂಚ ಕಾಸು ಬಿಡ ತಿಮ್ಮಪ್ಪ ಮಾತು ಬಿಡ ಮಂಜುನಾಥ ಈ ರಡ್ಡು ವ್ಯಾಖ್ಯಾನಲು ಧರ್ಮಸ್ಥಳಗೂ ಅಂಚಿತ್ತಿನ ಕಾರಣಿಕ ಎಂಚ ಬತ್ತಂಡೆ ಧರ್ಮಸ್ಥಳ ಕ್ಷೇತ್ರ ಉದಿಪು ಎಂಚಾಂಡೆ 2 ನಿಮಿಷಡು ಪನ್ಪುನಂಚಿನ ಪ್ರಯತ್ನ ಮಲ್ತೊಂಡು ಬಂದೋಳೆ ಕೈಲಾಸೋಡು ಇತ್ಯರಿಗೆ ಈಶ್ವರ ದೇವರೇ ತನ್ನ ಗಣಕುಲ್ನೊಟ್ಟಿಗೂ ಆರಿಪ್ಪುನಂಚಿನ ಪೊರ್ತುಡು ಅಡೆ ಬರ್ಪೇರೆ ನಾರದ ಮಹರ್ಷಿಲು ಬತ್ತಿನಾರೆ ಒಂಚಿ ಪಾತೆರ ಪನ್ಪೇರೆ ದೇವರೇ ಕೈಲಾಸೋಡು ಬಾರಿ ಖುಷಿಟ್ಟು ಬಾರಿ ಪೊರ್ಲುಡು ಹಿರಿಯರ್ನ ಗಣಕುಲ್ನೊಟ್ಟಿಗೂ ಉಲ್ಲರೆ ಅಂಡ ಭೂಲೋಕಡು ಧರ್ಮ ಪನ್ಪುನವು ಮದೆ ಸೇರ್ದಿಂಡೆ ಅಧರ್ಮ ಪನ್ಪುನವು ತರೆದಿರ್ತು ನಡತಂದುಂಡು ಒಂದು ಅರ್ನಕ್ಕೆ ಬಿಕ್ಕುಪಾಡುವೇರೆ ಈಶ್ವರ ದೇವರೇ ತನ್ನ ಗಣಕಲ್ನ ಮೊನೆ ತೂಪೇರೆ ಆ ಪೊರ್ತುಗೂ ಅಲ್ಪೈತಿನಂಚಿನ 4 ಜನ ಧರ್ಮ ದೇವತೆಗಳು ಕನ್ಯಾಕುಮಾರಿ ಕುಮಾರಸ್ವಾಮಿ ಕಳರ್ಕಹಿ ಕಾಳರಾಹು ಪನ್ಪುನ 4 ಜನ ಧರ್ಮ ದೇವತೆಗಳು ವರಾನೆ ಲಕುದುಂತುವೇರೆ ಕೋಪಗೆ ತೊಂಡ್ಬೇರೆ ಧರ್ಮ ಇಜ್ಜಾಂದಿನಂಚಿನ ಆ ನಾಡನು ಬುಡ್ರೇಗ ಬಲ್ಲಿ ಅವೇನು ಪೊತ್ತಾದು ಸುಡುಸುಕಾರಿ ಮಲ್ಪು ಪಣದು ಅಕುಲು ಪಿದಾಂಡಂಚಿನ ಪೊರ್ತು ಅಡೆಗ ಬರ್ಪೆಗೆ ಗಣಮಣಿ ಗಣಕಲ್ನ ಒಡೆಯೇ ಬತ್ತಿನಾಯ 4 ಜನ ಧರ್ಮ ದೇವತೆಯನ್ನು ತಡಿತೊಣ್ಬೆ ಒಂಚಿ ಪಾತೆರ ಪನ್ಪೆ ಕಡ್ಲೆ ದೊಟ್ಟುಗೂ ಎಡ್ಮೆ ಕರ್ಂಚರೆ ಬಲ್ಲೆ ಅಧರ್ಮ ಉಂಡು ಪಂಡದೆ ಅಲ್ಪನಿಕಲು ಪೊತ್ತಾದ ಬುಡಿಯರಂದಾಂಡ ಅಲ್ಪೈತಿನ ಧರ್ಮಾತ್ಮೇರ್ನ ಗತಿದಾದ ಐಕ್ ಧರ್ಮಶೋಧನೆಗೆ ನಮ್ಮ ಭೂಮಿಗೂ ಜಪ್ಪಡು ಒಂದು ಆಯ ಪಾತೆರ ಪನ್ಪೆ ಆ ಪೊರ್ತುಡು ಈಶ್ವರ ದೇವರು ಅಸ್ತೊಂದು ಪಂಡೇರೆ ಧರ್ಮಶೋಧನೆಗೆ ಬೋಡಾದೆ ಧರ್ಮ ದೇವತೆಗಳು ಬೊಕ್ಕ ಗಣಮಣಿ ಭೂಮಿಗೆ ಜಪ್ಪರೆ ತಯಾರಾಯರೆ ಈಶ್ವರ ದೇವರು ಒಂಚಿ ಪಾತೆರ ಪನ್ಪೇರು ಓವೇ ಕಾರಣಗಳ ನಿಕ್ಲೆನ ನಿಜ ಸ್ವರೂಪನು ನಿಕುಲು ಅಲ್ಪ ತೋಜಾವರೆ ಬಲ್ಲಿ ವಾ ಜಾಗಡ ಧರ್ಮ ಉಂಡ ಅಲ್ಪ ಯಾನೇ ಬರ್ತದೆ ನೆಲೆಯಾಪೆ ಪನ್ಪುನಂಚಿನ ಪಾತಿರದೊಟ್ಟಿಗೂ ಧರ್ಮದೇವತೆಗಳನ್ನ ಗಣಮಣಿನ ಭೂಲೋಕಗೂ ಕಡಪಡ್ದು ಕೊರಿಯರೆ 4 ಜನ ಧರ್ಮದೇವತೆಗಳು ಒಟ್ಟುಗಾದು ಬರ್ಪೇರೆ ಭೂಲೋಕಡು ಧರ್ಮಶೋಧನೆ ಮಲ್ಪೇರಿ ಅಕ್ಲಿಗೆ ಒಲ್ಪಲ ಧರ್ಮ ತೂವರೆ ತಿಕ್ಕುಚಿ ಆ ಪೊರ್ತುಡು ಗಣಮಣಿ ಅಣ್ಣಪ್ಪೆ ಪನ್ಪುನ ಪುದರಡು ಭೂಲೋಕಗೂ ಜತ್ತು ಬರ್ಪೆ ಬತ್ತಿನಾಯ ಸೀದಾ ಕುಡುಮಪುರತ್ತ ಊರುದಂಚಿ ಪಿದಾಡುವೆ ಪೋವಂದಿಪ್ಪುನಗ ಆಯಗ ಅಲ್ಪ ಎದುರು ತಿಕ್ಕುವೇರಿ ಆ ಪೊರ್ತುಡು ಕುಡುಮಪುರತ್ತ ಆಳ್ವಿಕೆ ಮಲ್ತೊಂದಿತ್ತಿನಂಚಿನ ಅಮ್ಮ ಬಳ್ಳಾಲ್ತಿ
ಜಿನೇಶ್ವರನ ಪೂಜೆ ಮುಗಿತಂದು ಅಮ್ಮ ಮಳ್ಳಾಲ್ತಿ ದೇವಸ್ಥಾನ ನೋಡ್ದು ಬರ್ಪುನಂಚಿನ ಪೊರ್ತು ಆರ್ನ ಎದುರುಗೋ ಅಣ್ಣಪ್ಪೆ ತೋಜಿದು ಬರ್ಪೆ ಅಪೆರೆ ಒಣಸು ಮಲ್ಪಂದೆ ಮೂಜಿ ದಿನ ಅಂಡೆ ಬಂಜಿಗದಲ್ಲ ಕೊರ್ಲೆ ಬಡವು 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 ಒಂದು ಆಯೆ ಬುಳಿತೊನ್ಬೆ ಕೈಟಿತ್ತಿನಂಚಿನ ಜಿನೇಶ್ವರನ ಪ್ರಸಾದನು ಕೊರ್ಪೆರೆ ಅಲ್ಪರ್ದು ಆಯನ ತನ್ನ ಅರಂತಡೆಗಲೆ ತಂದು ಪೋಪೆರೆ ಅಲ್ಪ ಆಯೆ ಚಾಕಿರಿದಾಯ ಅದು ಇತ್ತೊಣ್ಬೆ ಅವೇ ಪೊರ್ತುಡು ಭೂಲೋಕಗೂ ಬತ್ತಿನಂಚಿನ 4 ಜನ ಧರ್ಮ ದೇವತೆಗಳಿಗೆ ಓಲ್ಲ ಧರ್ಮ ತೂವರ ದಿಕ್ಕುಚಿ ಪಿರವರ ಉಗ್ರಾಯರೆ ಭೂಲೋಕನು ಪೊತ್ತಾಯರೆ ಬಿದಾಡಿಯರೆ ಆ ಪೊರ್ತುಡು ಅಣ್ಣಪ್ಪೆ ಅಕ್ಲೇನು ಕುಡುಮಪುರಕ್ಕುಲೆ ತಂದು ಬರ್ಪೆ ಅಲ್ಪದ ಧರ್ಮ ಕಾರ್ಯನು ತೋಜಾವೆ ಖುಷಿ ಪಡೆಯರೆ ಸಂತೋಷ ಪಡೆಯರೆ 4 ಜನ ಧರ್ಮ ದೇವತೆಗಳು ಜತ್ತಿತ್ತಿನಂಚಿನ ಅಮ್ಮ ಬಳ್ಳಾಲ್ತಿನ ಕನೊಟ್ಟು ಬರ್ಪೆರಿಗೆ ಪುಲ್ಯಕಾಂಡೆ 4 ಗಂಟೆದ ಜಾಮಗು ಅಮ್ಮ ಬಳ್ಳಾಲ್ತಿ ಎಂಕ್ಲೆಗೆ ಗುಡಿ ಕಟ್ಟಾಲ ಮಾಡ ಕಟ್ಟಾಲ ಎಂಕ್ಲೆನ ನಮ್ಮೊಂದು ಬಲ ಪಂಡದ ಕನೊಟ್ಟು ಬತ್ತು ಪಂಡೇರಿ ಅಂಡ ತನ್ಕುಲು ಬತ್ತಿನ ಗುರ್ತುಗು ಬೋಡಾದ ತನ್ಕಲ್ನ ಕೈತ ಆಯುಧನು ಬುಡ್ದು ಪೋಯರೆ ಕನ ತೆರಿಂಡು ಅಮ್ಮ ಬಳ್ಳಾಲ್ತಿಗೆ ಧರ್ಮದೇವತೆಗಳು ಬತ್ತಿನಂಚಿನ ಸತ್ಯ ವಿಚಾರ ಗೊತ್ತಾಂಡೆ ಗುಡಿ ಕಟ್ಟಾಯಲು ಮಾಡ ಕಟ್ಟಾಯಲು ನಮ್ಮೊಂದು ಬತ್ತಳು ಕಾಲ ಕರಿಂಡೆ ಆ ಪೊರ್ತುಡು ಈಶ್ವರ ದೇವರು ಕುಡುಮ ಪುರತ್ತ ಧರ್ಮ ಸಂಸ್ಥಾಪನೆಯನ್ನು ತಗೊಂಡೇರೆ ಶಿವಯೋಗಿಯಾದ ಆರೇ ಭೂಮಿಗೆ ಜತ್ತು ಬತ್ತೇರೆ ಬತ್ತಿನಾರೆ ಬತ್ತಿನರೇನು ಭಾರಿ ಪೊರ್ಲುಡು ಎದುಕೊಂಡೇರೆ ಅಮ್ಮ ಬಳ್ಳಾಲ್ತಿ ದಂಪತಿಲು ಬೆರ್ಮಣ್ಣ ಪೆರ್ಗಡೇರೆ ಅರೆಗೆ ಉಪಹಾರ ಫಲಹಾರ ಕೊರ್ಪುನಂಚಿನ ಪೊರ್ತುಡು ಈಶ್ವರನ ಪೂಜಾ ಒಂದೆ ಯಾನ ದಾದೆಲ್ನ ದೆತೊನ್ಲೆಕ ಇಜ್ಜೆ ಈಶ್ವರನ ಸಾನ್ನಿಧ್ಯ ಇಜ್ಜಾಂದಿನ ಈ ಊರುಡು ಯಾನ ಅನ್ನ ಆಹಾರ ಸ್ವೀಕಾರ ಮಲ್ಪಲೆಕ ಇಜ್ಜೆ ಎಂದು ಪಂಡೇರೆ ಬತ್ತಿನಂಚಿನ ಶಿವಯೋಗಿಲು ಬಂಜಿ ಬಡವು ಕಟೊಂದು ಮುಲ್ಪರ್ದು ದುಂಬು ಪೋಪೆರೆ ಅರೆಗೆ ಫಲಹಾರ ಕೊರ್ಪುನಂಚಿನ ಶಕ್ತಿಲ ಎಂಗಳ ದಾಂತೆ ಪೋಣೆ ಬಣ್ಣದ ಕಡೆ ಕನ್ನಡು ಕೊಡಿದುಕ್ಕದೆ ಪೇರೆ ಅಮ್ಮ ಬಳ್ಳಾಲ್ತಿ ದಂಪತಿಲು ಆ ಪೊರ್ತುಗು ಅಡೆಗೆ ಬರ್ಪೆ ಅಣ್ಣಪ್ಪೆ ದಾದಪ್ಪೆರ ವಿಷಯ ಅಂದು ಕೆಂಡೊಂಡೆ ವಿಚಾರ ಬಂಡೇರೆ ಆ ಪೊರ್ತುಡು ಎಲ್ಲೆ ಪುಲ್ಯಕಾಂಡೆ ಆಪುನಿರ್ ದುಂಬು ಈ ಜಾಗಡು ಈ ಊರುಡು ಶಿವನ ಸಾನ್ನಿಧ್ಯನು ನಿರ್ಮಾಣ ಮಲ್ಪೆ ಬಣ್ಣದ ಭಾಷೆ ಪಾಡೋಣ್ಬೆ ಪಾಡಿನಂಚಿನ ಅಣ್ಣಪ್ಪೆ ಸೀದ ಕದಿರೆಗೆ ಬರ್ಪೆಗೆ ಕದಿರೆಡಿತ್ತಿನಂಚಿನ ಈಶ್ವರನ ಆತ್ಮಲಿಂಗಗೂ ಕೈಪಾಡ್ದು ವೈಪುನಂಚಿನ ಪೊರ್ತು ಪಾತಾಳದ ಬೇರೊಡ್ದಿತ್ತಿನರ್ದವರ ಅವಿನಾಯಗ ದೆರ್ಪರೆಗಾಯ್ಚಿ ಆ ಪೊರ್ತುಡು ದಾದ ದೇವರ ಅಂದು ಆಯೆ ದುಃಖಿ ತೊಣ್ಬೆ ಈಶ್ವರ ದೇವರನ ಸ್ವರಕೆಂಡಿಗೆ ಅಣ್ಣಪ್ಪ 7 ಕೆರೆ ಮುರ್ಕುಲ ಅಲ್ಪೈತಿನಂಚಿನ ಎನ್ನ ಆತ್ಮಲಿಂಗನು ಕೊನೋದು ಪೋಲ ಕೈ ಮುಖ್ಯಂಡೆ 7 ಕೆರೆ ಮುರ್ಕೊಂಡೆ ಆತ್ಮಲಿಂಗನು ಕೊನೋದು ಕುಡುಮ ಬೊರಟು ಪ್ರತಿಷ್ಠಾಪನೆ ಮಲ್ತೆ ಧರ್ಮ ದೇವತೆಗಳು ರಾತ್ರಿ ಪುಲ್ಯಾಪಿ ನೀಡುದುಂಬು ಅಲ್ಪ ದೇವರಿಗೆ ಗುಡಿ ಕಟ್ಟಿಯರು ಪಂಪುನಂಚಿನ ಪಾತೆರ ಇಂಚಿತ್ತಿನ ವಿಶೇಷವಾಯಿನಂಚಿನ ಕಾರ್ಯ ನರಮಾನ್ಯರ್ದು ಮಲ್ಪರ ಸಾಧ್ಯ ಅಜ್ಜಿ ಪನ್ಪುನ ವಿಚಾರನು ಗೆನ್ಪುಗದೇರಿನ ಅಮ್ಮ ಬಳ್ಳಾಲ್ತಿ ಬೆರ್ಮಣ ಬೆರ್ಗಡೇರೆ ಅಣ್ಣಪ್ಪಡ ನಿಜ ವಿಚಾರ ಕೆಂಡೊಂಡ್ಬೇರೆ ಈ ಏರು ಪಲ್ಲ ಅಂದೆ ಪಂಡ್ರೆ ಒತ್ತೊನುಜೆ ಕಡೇಕ್ ಅಕುಲು ಪಾಡ್ನಂಚಿನ ಆಜೊಗ್ಗು ಕಟ್ಟುಬೂರೊಂದು ತನ್ನ ನಿಜ ಸ್ವರೂಪ ಅಣ್ಣಪ್ಪ ದೈವ ಅದು ಅಲ್ಪ ತೋಜಿದು ಬರ್ಪೆ ಅವೇ ಪೊರ್ತುಡು ಧರ್ಮ ದೇವತೆಗಳು ತನಕಲ್ನ ನಿಜ ಸ್ವರೂಪ ತೋಜವೇರೆ ಈಶ್ವರ ದೇವರೇ ಪ್ರತ್ಯಕ್ಷ ಪೇರಿಗೆ ದುಂಬದ ದಿನ ಮಾನಿಗೆ ಅನ್ನದಾನ ವಿದ್ಯಾದಾನ ನಿತ್ಯ ನಿರಂತರವಾದ ಈ ಜಾಗಡು ಆ ಒಂದಿಪ್ಪಡು ಜನಕಲ್ನ ಪುರಪ್ಪುಗು ಈ ಕ್ಷೇತ್ರ ದುಂಬದ ದಿನ ಮಾನಿಗೆ ಧರ್ಮಸ್ಥಳ ಪನ್ಪುನಂಚಿನ ಮಾಮಲ್ಲ ಪುರಪ್ಪಡು ನೆಗಲ್ತು ಬರಡು ಪನ್ಪುನಂಚಿನ ಆಶೀರ್ವಾದ ಕೊರ್ಪೆರೆ ಬಂದುಳೆ ಅಂಚಿತ್ತಿನ ಧರ್ಮಸ್ಥಳ ಕ್ಷೇತ್ರ ಅಂಚಿತ್ತಿನ ವಿಶೇಷವಾಯಿನಂಚಿನ ಕಥೆನ ಈ ಪೊರ್ತುಡು ಈ ವೇದಿಕೆಡೆ ಪಡಿಮುಡಿಸುವಂತಲ್ಲ ಬೊಕ್ಕರ ಇನ್ನಿತ ದಿನದ ಈ ಕಾರ್ಯಕ್ರಮಗೂ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಕಾಯಿ ಕೊರ್ನೆಂಚಿನ ಧರ್ಮ ದೇವತೆಗಳು ನೆಲೆ ನಿಂತಿರುವ ಶ್ರೀ ಮಂಜುನಾಥನ ನೆಲೆಯಾಗಿರುವ ಪವಿತ್ರ ಸ್ಥಳವೇ ಧರ್ಮಸ್ಥಳ. ಸುಮಾರು 800 ವರ್ಷಗಳ ಹಿಂದೆ ಭೂಲೋಕದಲ್ಲಿ ಅಧರ್ಮ, ಅಸತ್ಯ, ಅನ್ಯಾಯ ತಾಂಡವವಾಡುತ್ತಿರುವಾಗ ವಿಷಯವನ್ನು ಕೈಲಾಸನಾಥ ಈಶ್ವರ ದೇವರಿಗೆ ನಾರದ ಮಹರ್ಷಿಗಳು ತಿಳಿಸುತ್ತಾರೆ. ಆಗ ಸಿಟ್ಟಿಗೆದ್ದ ಧರ್ಮದೇವತೆಗಳಾದ ಕಾಳರಾಹು, ಕಾಳರ್ಕೈ, ಕುಮಾರಸ್ವಾಮಿ ಹಾಗೂ ಕನ್ಯಾಕುಮಾರಿಯರು ಇಡೀ ಭೂಲೋಕವನ್ನೇ ಸುಟ್ಟು ಬಿಡುತ್ತೇವೆಂದು ಹೊರಟಾಗ ಅಲ್ಲಿಯೇ ಇದ್ದ ಗಣಗಳ ಒಡೆಯ ಗಣಮಣಿ ಭೂಲೋಕವನ್ನು ಸುಡುವ ಮುನ್ನ ಸತ್ಯ ಶೋಧನೆಗಾಗಿ ಧರ್ಮ ಸ್ಥಾಪನೆಯಾಗಲಿ ಎಂದು ಈಶ್ವರನ ಆಜ್ಞೆಯನ್ನು ಪಡೆದು ತನ್ನ ನಿಜ ರೂಪವನ್ನು ಮರೆಮಾಚಿ ಅಣ್ಣಪ್ಪನಾಗಿ ಭೂಲೋಕದ ಕುಡುಮಪುರಕ್ಕೆ ಬರುತ್ತಾನೆ. ಆಗ ಆ ಭಾಗದ ಅಧಿಪತಿಗಳಾಗಿರುವ ಜೈನ ಶ್ರಾವಕರು, ದೈವ ಭಕ್ತರೂ ಆಗಿದ್ದ ಬೆರ್ಮಣ್ಣ ಪೆರ್ಗಡೆ ಹಾಗೂ ಅಮ್ಮು ಬಲ್ಲಾಳ್ತಿ ದಂಪತಿಗಳ ಮನೆಯಾದ ನೆಲ್ಯಾಡಿ ಬೀಡಿನಲ್ಲಿ ಕೆಲಸದಾಳಾಗಿ ಸೇರಿಕೊಳ್ಳುತ್ತಾನೆ. ಇತ್ತ ಧರ್ಮದೇವತೆಗಳು ಸತ್ಯ ಶೋಧನೆಗಾಗಿ ಭೂಲೋಕಕ್ಕೆ ಇಳಿಯುತ್ತಾರೆ. ಅಲ್ಲಿ ಅಧರ್ಮವೇ ತಾಂಡವವಾಡುತ್ತಿರುವಾಗ ಉಗ್ರರೂಪ ತಾಳಿ ಭೂಲೋಕವನ್ನೇ ಸುಟ್ಟು ಬಿಡಲು ಮುಂದಾಗುತ್ತಾರೆ. ಆಗ ಗಣಮಣಿಯ ಮಾತನ್ನು ಕೇಳಿಸಿಕೊಂಡು ಧರ್ಮ ಶೋಧನೆಗಾಗಿ ಕುಡುಮಪುರದತ್ತ ಹೊರಡುತ್ತಾರೆ. ಹೀಗೆ ಸದ್ಧರ್ಮದ ನೆಲೆಯನ್ನು ಹುಡುಕಿಕೊಂಡು 4 ಧರ್ಮದೇವತೆಗಳು ಬೇರೆ ಬೇರೆ ವೇಷದಲ್ಲಿ ಕುಡುಮಪುರಕ್ಕೆ ಬರುತ್ತಾರೆ. ಅಲ್ಲಿ ಬೆರ್ಮಣ್ಣ ಪೆರ್ಗಡೆ ಹಾಗೂ ಅಮ್ಮು ಬಲ್ಲಾಳ್ತಿಯವರಿಂದ
ಆದರಾತಿಥ್ಯವನ್ನು ಸ್ವೀಕರಿಸಿ ಪ್ರಸನ್ನರಾಗಿ ಅವರ ದೈವ ಭಕ್ತಿಗೆ ಮೆಚ್ಚಿ ರಾತ್ರಿ ಅವರ ಕನಸಿನಲ್ಲಿ ಕಾಣಿಸಿಕೊಂಡು ತಮ್ಮ ಹಿನ್ನೆಲೆ ವೃತ್ತಾಂತವನ್ನು ತಿಳಿಸಿ ಅವರ ಮನೆಯಾದ ನೆಲ್ಯಾಡಿ ಬೀಡಿನಲ್ಲಿ ನೆಲೆ ನಿಲ್ಲುತ್ತೇವೆಂದು ಸೂಚಿಸಿ ತಮ್ಮ ಆಯುಧಗಳನ್ನೇ ಕುರುಹುಗಳಾಗಿ ಬಿಟ್ಟು ಮರೆಯಾಗುತ್ತಾರೆ. ಇದನ್ನರಿತ ಈಶ್ವರನೇ ಶಿವಯೋಗಿಯ ರೂಪದಲ್ಲಿ ಕುಡುಮಪುರದ ಪರೀಕ್ಷೆಗೆ ಮುಂದಾಗುತ್ತಾನೆ. ಅಲ್ಲಿ ಶಿವಾಲಯವಿಲ್ಲದ ಕಾರಣ ಅಮ್ಮು ಬಲ್ಲಾಳ್ತಿಯವರ ಅತಿಥಿ ಸತ್ಕಾರವನ್ನು ನಿರಾಕರಿಸುತ್ತಾನೆ. ಇದರಿಂದ ಮನನೊಂದ ಅಮ್ಮು ಬಲ್ಲಾಳ್ತಿಗೆ ಮನೆ ಕೆಲಸದಾಳಾಗಿದ್ದ ಅಣ್ಣಪ್ಪ ಶಿವಲಿಂಗವನ್ನು ಪ್ರತಿಷ್ಠಾಪಿಸುವ ಅಭಯವನ್ನಿತ್ತು ಕದ್ರಿ ಮಂಜುನಾಥನ ಗರ್ಭಗುಡಿಯಲ್ಲಿರುವ ಶಿವಲಿಂಗವನ್ನು ಕೊಂಡೊಯ್ಯಲು ಪ್ರಯತ್ನಿಸಿ ಸೋತಾಗ ಸ್ವತಃ ಪರಮೇಶ್ವರನೇ ಪ್ರತ್ಯಕ್ಷನಾಗಿ ಅಲ್ಲಿರುವ ಸಪ್ತ ಕೆರೆಗಳಲ್ಲಿರುವ ಕಾಶಿಯಿಂದ ಬಂದ ಶಿವಲಿಂಗವನ್ನು ಕೊಂಡು ಹೋಗಿ ಕುಡುಮಪುರದಲ್ಲಿ ಪ್ರತಿಷ್ಠಾಪಿಸುವಂತೆ ಸೂಚಿಸುತ್ತಾನೆ. ಪರಮೇಶ್ವರನ ನುಡಿಯಂತೆ ನಡೆದ ಅಣ್ಣಪ್ಪನ ಕಾರ್ಯವೈಖರಿಯಿಂದ ಮೂಕವಿಸ್ಮಿತರಾದ ಬಲ್ಲಾಳ ದಂಪತಿಗಳಿಗೆ ಅಣ್ಣಪ್ಪನ ಬಗ್ಗೆ ಸಂಶಯ ಮೂಡಿ ಅವನ ಪೂರ್ವಾಪರವನ್ನು ವಿಚಾರಿಸಿದಾಗ ಆತ ನಿಜಾಂಶವನ್ನು ನುಡಿಯದೆ ಕೊನೆಗೆ ಅಮ್ಮು ಬಲ್ಲಾಳ್ತಿ ಹಾಕಿದ ಮಂಜುನಾಥನ ಆಣೆಗೆ ಕಟ್ಟು ಬಿದ್ದು ತನ್ನ ಭಯಂಕರವಾದ ನಿಜರೂಪ ಅಣ್ಣಪ್ಪ ಭೂತನಾಗಿ ಕಾಣಿಸಿಕೊಳ್ಳುತ್ತಾನೆ. ಆಗ ಶಿವಲಿಂಗದಲ್ಲಿ ಪ್ರತ್ಯಕ್ಷನಾದ ಈಶ್ವರನು ದಾನ ಧರ್ಮಾದಿಗಳಿಂದ ಕೂಡಿದ ಧರ್ಮದ ನೆಲೆವೀಡಾದ ಈ ಪುಣ್ಯ ಸ್ಥಳವು ಇನ್ನು ಮುಂದಕ್ಕೆ ಭಕ್ತರ ಅಭೀಷ್ಟವನ್ನು ನೆರವೇರಿಸುವ ಪವಿತ್ರ ಸ್ಥಳ ಧರ್ಮಸ್ಥಳ ಎಂದು ಕರೆಯಿಸಿಕೊಳ್ಳಲಿ ಎಂದು ಅಭಯವನ್ನೀಯುತ್ತಾನೆ. ತುಳುನಾಡ ಪೆರ್ಮೆದ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ನಾರಾಯಣ ನಾರಾಯಣ. ಮಹಾದೇವ, ಭೂಲೋಕದಲ್ಲಿ ಸತ್ಯವಂತರಿಗೆ ನಿಷ್ಠಾವಂತರಿಗೆ ನೆಲೆಯಿಲ್ಲದೆ ಇಡೀ ಭೂಲೋಕವೇ ಅಧರ್ಮ, ಅನ್ಯಾಯ, ಅಸತ್ಯ, ಅನಾಚಾರಗಳಿಂದ ತಾಂಡವವಾಡುತ್ತಿದೆ. ಭೂತ ಪ್ರೇತ ಪಿಶಾಚಿಗಳಿಗೆ ಆರಾಧನೆ ಹೆಚ್ಚಾಗಿದೆ. ಏನು ಧರ್ಮ ದೇವತೆಗಳಿಗೆ ಅವಮಾನವೇ? ಹಾಗಾದರೆ ನಾವೇ ಪರೀಕ್ಷಿಸುತ್ತೇವೆ. ಒಂದು ವೇಳೆ ನಮಗೆ ಗೌರವ ಪುರಸ್ಕಾರಗಳು ದೊರೆಯದಿದ್ದರೆ ಅಧರ್ಮದ ನೆಲೆಯಾದ ಭೂಲೋಕವನ್ನೇ ಭಸ್ಮ ಮಾಡಿಬಿಡುತ್ತೇವೆ. ಒಂದು ವೇಳೆ ನಿಮಗೆ ಗೌರವ ಸಿಕ್ಕರೆ ಮುಂದೇನು? ಅದೇ ಕ್ಷೇತ್ರದಲ್ಲಿ ನೆಲೆ ನಿಲ್ಲುತ್ತೇವೆ. ಸಾಕು, ನಿಲ್ಲಿಸಿ. ಧರ್ಮ ದೇವತೆಗಳೆಂಬ ಅಹಂಕಾರದಿಂದ ಮನ ಬಂದಂತೆ ಮಾತನಾಡಬೇಡಿ. ಶಂಕರನನ್ನು ನಂಬಿದ ಭಕ್ತರಿಗೆ ವರ ಕೊಡುವ ಶಕ್ತಿ ಸಂಪನ್ನನಾದ ನನಗೆ ಆರಾಧನೆ ನಡೆದರೆ ಅದು ಅಧರ್ಮವೋ? ಗಣಮಣಿ, ಶಾಂತನಾಗು. ಹೂಡಿದ ಪಂಥದಲ್ಲಿ ಈ ಧರ್ಮ ದೇವತೆಗಳೇ ಸೋತು ನಿನ್ನ ಭಕ್ತರಿಗೆ ಒಲಿಯುವಂತೆ ಮಾಡುವ ಹೊಣೆ ನನ್ನದು. ಈ ಕಾರ್ಯದಲ್ಲಿ ನಿನ್ನದೇ ಪ್ರಮುಖ ಪಾತ್ರ. ಧನ್ಯನಾದೆ ಸ್ವಾಮಿ. ನಿನ್ನ ಆಜ್ಞೆಯಂತೆ ನಡೆಯಲು ನಾನು ಸದಾ ಸಿದ್ಧ. ಹಾಗಾದರೆ ನೀನಿನ್ನು ಹೊರಡು. ನಿನ್ನ ಭಕ್ತರ ಬಳಿ ಆ ದೇವತೆಗಳನ್ನು ಕರೆತರುವ ಹಂಚಿಕೆ ಹೂಡು. ಮುಂದೊಂದು ದಿನ ಅದೇ ಕ್ಷೇತ್ರದಲ್ಲಿ ನಾನು ಮಂಜುನಾಥನಾಗಿ ನೆಲೆಸಿ ಆ ಕ್ಷೇತ್ರವನ್ನು ಧರ್ಮಸ್ಥಳವನ್ನಾಗಿಸುತ್ತೇನೆ. ಧರ್ಮಸ್ಥಳ ಕ್ಷೇತ್ರವನ್ನಾಗಿಸುತ್ತೇನೆ. ನೆನಪಿರಲಿ, ನಿನ್ನ ನಿಜರೂಪ ನೀನಾಗಿ ತೋರಿಸದ ಹೊರತು ನೀನು ಯಾರೆಂದು ಯಾರಿಗೂ ತಿಳಿಯದಿರಲಿ.
ಈಶ್ವರನ ಆಜ್ಞೆಯಂತೆ ಸದ್ಧರ್ಮದ ನೆಲೆಯನ್ನು ಹುಡುಕಿಕೊಂಡು ಸತ್ಯಶೋಧನೆಗಾಗಿ ಗಣಮಣಿ ತುಳುನಾಡ ಕುಡುಮಪುರಕ್ಕೆ ಅಣ್ಣಪ್ಪನಾಗಿ ಬರುತ್ತಾನೆ. ಅಮ್ಮ, ತಾಯಿ, ಅಯ್ಯೋ, ಹಸಿವಿನಿಂದ ಪ್ರಾಣ ಹೊರಟು ಹೋಗುತ್ತಿದೆ. ಆಹಾರ ಕಂಡು 6 ದಿನಗಳಾಗಿದೆ. ಕೊಡಿ ಅಮ್ಮ, ನನಗೆ ಕೊಡಿ. ಈ ಉತ್ತಮವಾದ ಹಣ್ಣುಗಳನ್ನು ನೀರಿಗೆಸೆದು ವ್ಯರ್ಥ ಮಾಡಬೇಡಿ. ಈ ಹಣ್ಣುಗಳಿಂದ ನನ್ನ ಪ್ರಾಣವಾದರೂ ಉಳಿಯಲಿ. ನನಗೆ ಕೊಡಿ ಅಮ್ಮ, ನನಗೆ ಕೊಡಿ. ನಿಲ್ಲು ತಮ್ಮ, ನಿಲ್ಲು. ತಗೋ. ಯಾರಪ್ಪ ನೀನು? ನಿನ್ನ ಹೆಸರೇನು? ಅಮ್ಮ, ನಾನೊಬ್ಬ ತಂದೆ ತಾಯಿ ಯಾರೂ ಇಲ್ಲದ ಅನಾಥನಮ್ಮ. ನನ್ನನ್ನು ಅಣ್ಣಪ್ಪನೆಂದು ಕರೆಯುತ್ತಾರಮ್ಮ. ನೀವು ದಯೆ ತೋರಿ ಆಶ್ರಯ ನೀಡಿದರೆ ನಿಮ್ಮ ಸೇವೆಯನ್ನು ಮಾಡಿಕೊಂಡು ನಿಮ್ಮ ಪರಿವಾರದಲ್ಲಿ ನಾನು ಒಬ್ಬನಾಗಿರುತ್ತೇನಮ್ಮ. ಛೇ, ಆಶ್ರಯ ಕೊಡುವ ಸ್ವಾಮಿ ಆ ದೇವರು. ಬಾ, ನಮ್ಮ ಬಳಿಯಲ್ಲೇ ಇರುವೆಯಂತೆ. ಏನೋ ನಾವು ಕುಡಿಯುವ ಗಂಜಿಯಲ್ಲಿ ನಿನಗೂ ಒಂದು ಪಾಲಿಗೆ ಲೋಪವಿಲ್ಲದಂತೆ ನಡೆಯುತ್ತೇನೆ. ಸತ್ಯಶೋಧನೆಯ ಸತ್ವ ಪರೀಕ್ಷೆಗೆ ಧರಿಗಿಳಿದ ಧರ್ಮದೇವತೆಗಳು ಅಧರ್ಮದ ನೆಲೆಯನ್ನು ಕಂಡು ಉಗ್ರ ರೂಪ ತಾಳಿ ಕುಡುಮಪುರದ ಪರೀಕ್ಷೆಗೆ ನಾನಾ ರೂಪದಲ್ಲಿ ಬರುತ್ತಾರೆ. ತುಳರ್ಗೆ ತುಳುನಾಡಿ ಬುಲ್ಬಾತ್ ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲುಂದ್ರು ಭಕ್ತಿದ ಭಾವವು ದೈವೊಳೆನ ನುಡಿಯಾತು ಸತ್ಯದ ತುಳರ್ಗೆ ತುಳುನಾಡಿ ಬುಲ್ಬಾತ್ ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲುಂತು ಕೊನೆಯಡಿಟ ದೈವೊಳೆನ ಸಿರಿ ನರ್ತನ ಗಕ್ಕರರ ಸೇವೆನ ನಿನ್ನ ಅಭಯದ ನುಡಿದ ವಾಮೈಮೆನ ಕೇರುಣವೆ ನಮ ಭಾಗ್ಯೋನ ಜೀಟಿಗೆದ ಮುಲ್ಪುಗೆ ಸತ್ಯುಲೆನ ಸಿಂಗಾರಗೆ ಸಿರಿ ನುಡಿದ ಮಲ್ಲಿಗೆ ಕಸಲೆದ ಮೆನ್ಕಾಟಿಗೆ ನಂಬಿನ ಜನಮಂದೆಗೆ ಇಂಬುದ ಪನಿ ಬರ್ಸಗೆ ಸತ್ಯದ ತುಳರ್ಗೆ ತುಳುನಾಡಿ ಬುಲ್ಬಾತ್ ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲುಂತು
ಗಡಿ ಮುತ್ತಿದಾಗ ಕೊಂದ ಕನ್ನಡದ ಕಪ್ಪು ಮಣ್ಣಿನವನು. ವಜ್ರ ಬಲ್ಲಾಳರಾಯ ಸೋಗೆ ಬಲ್ಲಾಳರಾಯ ಗತ್ತಿಗಲೆ ಬಿತ್ತಿ ಹೋದ ವಂಶದವನು. ಈ ಸೀಮೆಗೆ ಶಿವ ನೀಡಿದ ವರವೋ, ಈ ಊರಿಗೆ ಇವಾಲದ ಮರವೋ. ಮೂರು ಸುತ್ತಿನ ಕ್ವಾಟೆ ಕಸ್ತಿಗೆ ನಿಂತ ಗರಡಿ ಮನೆ ನಾಯಕ. 6,000 ದಂಡು ಬಂದರು ಬಿಡನು ಕಾವಲಿನ ಕಾಯಕ. ಏಳು ಏಳೆಡೆಯ ಸರ್ಪ ಬಂದು ಕುಂತೈತೋ ಯಪ್ಪ, ನಮ್ಮ ಹುಲಿಯೂರು ದುರ್ಗ ಕಾಯೋ ಕಂದ. ಈ ಊರಿಗೆ ಇವಾಲದ ಮರವೋ, ಮೂರು ಸುತ್ತಿನ ಕ್ವಾಟೆ ಕಸ್ತಿಗೆ ನಿಂತ ಗರಡಿ ಮನೆ ನಾಯಕ. 6,000 ದಂಡು ಬಂದರು ಬಿಡನು ಕಾವಲಿನ ಕಾಯಕ. ಅಮ್ಮು ಬಲ್ಲಾಳ್ತಿ, ಅಮ್ಮು ಬಲ್ಲಾಳ್ತಿ, ಅಮ್ಮು ಬಲ್ಲಾಳ್ತಿ. ನಿನ್ನ ಮನೆಯಲ್ಲಿರುವ ನಾವುಗಳು ಸಾಮಾನ್ಯ ಮನುಷ್ಯರಲ್ಲ, ಶಕ್ತಿಶಾಲಿಯಾಗಿರುವ 4 ಧರ್ಮದೇವತೆಗಳು. ನಿಮ್ಮ ನಿಷ್ಕಲ್ಮಶವಾದ ಶ್ರದ್ಧಾ ಭಕ್ತಿಗೆ ಮೆಚ್ಚಿ ನಿಮ್ಮ ಸಾತ್ವಿಕ ಬದುಕಿನಲ್ಲಿ ಚತುರ್ವಿಧ ದಾನಗಳನ್ನು ಕಂಡು ಸಂತುಷ್ಟರಾಗಿದ್ದೇವೆ. ಧರ್ಮದ ನೆಲೆಯನ್ನು ಕಂಡ ಈ ನಿಮ್ಮ ಮನೆ ನೆಲ್ಯಾಳಿ ಬೀಡಿನಲ್ಲಿ ಶಾಶ್ವತವಾಗಿ ನೆಲೆ ನಿಂತು ನಿಮ್ಮ ಎಲ್ಲ ಅಭೀಷ್ಟವನ್ನು ನೆರವೇರಿಸುವುದರೊಂದಿಗೆ ಈ ಕುಡುಮಪುರವನ್ನು ಪ್ರಸಿದ್ಧ ಕ್ಷೇತ್ರವನ್ನಾಗಿಸುತ್ತೇವೆ. ನಿಮ್ಮ ನಂಬಿಕೆಗೆ ನಾವು ಮಲಗಿದ ಸ್ಥಳದಲ್ಲಿರುವ ನಮ್ಮ ಆಯುಧಗಳೇ ಕುರುಗಳು. ಶಿವಯೋಗಿಗಳು ಸ್ವಾಮಿ, ಈ ದಿನ ನೀವು ನಮ್ಮಲ್ಲೇ ಭೋಜನ ಮಾಡಿ ನಮ್ಮನ್ನು ಅನುಗ್ರಹಿಸಬೇಕು. ಪರಮಾನಂದ ತಾಯಿ, ಆದರೆ ಶಿವಾರ್ಚನೆಯಾಗದೆ ನಾವು ಆಹಾರ ಸೇವಿಸುವಂತಿಲ್ಲ. ಅಯ್ಯೋ ಮಹಾಸ್ವಾಮಿ, ಈ ಊರಲ್ಲಿ ಶಿವಾಲಯವೇ ಇಲ್ಲವಲ್ಲ. ಹಾಗಾದರೆ ನಾವು ಭೋಜನವನ್ನು ಸ್ವೀಕರಿಸುವಂತಿಲ್ಲಮ್ಮ. ಅಮ್ಮ ಅಮ್ಮ, ಯಾಕೆ ಚಿಂತಾಚಿತ್ತರಾಗಿರುವಿರಿ? ಯಾಕೆ ಮೌನ? ಅಣ್ಣಪ್ಪ, ಶಿವಾಲಯವಿಲ್ಲದ ಈ ಸ್ಥಳದಲ್ಲಿ ಶಿವಯೋಗಿಗಳು ಭೋಜನವನ್ನು ನಿರಾಕರಿಸಿದರು. ಶಿವಮಂದಿರವಾಗದೆ ನಾನು ಆಹಾರವನ್ನು ಸ್ವೀಕರಿಸಲಾರೆ. ಅಮ್ಮ, ನಿಮ್ಮ ದಾನ ಧರ್ಮದ ಬುದ್ಧಿಗೆ ಮೆಚ್ಚಿ ಧರ್ಮದೇವತೆಗಳೇ ದಾರಿ ತೋರಿಸುತ್ತಾರೆ. ಈ ರಾತ್ರಿ ಬೆಳಗಾಗುವುದರ ಒಳಗೆ ಒಂದು ಶಿವಾಲಯ ಸೃಷ್ಟಿಯಾಗದಿದ್ದರೆ ನನ್ನ ಹೆಸರು ಅಣ್ಣಪ್ಪನೇ ಅಲ್ಲ. ಕರ್ಪೂರಗಾರಂ ಕರುಣಾವತಾರಂ ಸಂಸಾರ ಸಾರಂ ಭುಜಗೇಂದ್ರಹಾರಂ ಸದಾ ವಸಂತಂ ಹೃದಯಾರವಿಂದೇ. ಗಣಮಣಿ, ಏನಿದು ನಿನ್ನ ಸಾಹಸ? ಶ್ರೀ ಕ್ಷೇತ್ರ ಕದ್ರಿಯಲ್ಲಿನ ಭಕ್ತರು ಆರಾಧಿಸುವ ಈ ಮೂರ್ತಿಯನ್ನು ಕಿತ್ತು ಭಕ್ತರ ಮನಸ್ಸಿಗೆ ನೋವಾದರೆ ಅದು ಧರ್ಮವೇ? ಹೋಗು, ಸಪ್ತ ಕೆರೆಗಳಲ್ಲಿರುವ ನನ್ನ ಒಂದು ಮೂರ್ತಿಯನ್ನು ತೆಗೆದುಕೊಂಡು ಹೋಗು. ನನ್ನ ಪೂರ್ಣ ಕಳೆಯಿಂದ
ಆ ಮೂರ್ತಿಯಲ್ಲಿ ಆವಿರ್ಭವಿಸುತ್ತೇನೆ. ಈ ಕದ್ರಿ ಕ್ಷೇತ್ರದಿಂದ ಬಂದ ನಾನು ಅಲ್ಲಿಯೂ ಕೂಡ ಮಂಜುನಾಥನೆಂಬ ಹೆಸರಿನಿಂದ ರಾರಾಜಿಸುತ್ತೇನೆ. ಯಾರು ನೀನು? ಆಡಿದ ಮಾತಿನಂತೆ ರಾತ್ರಿಯಲ್ಲಿ ಶಿವಲಿಂಗವನ್ನು ಸ್ಥಾಪಿಸಿದ ನೀನ್ಯಾರು? ನಿಜ ಹೇಳು ಅಣ್ಣಪ್ಪ, ನೀನ್ಯಾರು? ಸಂಶಯ ಪಡಬೇಡಿ, ನಾನು ಈ ಮನೆಯ ಆಳು ಅಣ್ಣಪ್ಪ. ಅಣ್ಣಪ್ಪ, ನೀನು ಯಾರೆಂದು ನಿಜ ಹೇಳದಿದ್ದರೆ ಈ ಮಂಜುನಾಥನ ಮೇಲಾಣೆ. ಅಯ್ಯೋ, ಮಂಜುನಾಥನ ಮೇಲೆ ಯಾಕಮ್ಮ ಆಣೆ ಇಟ್ಟಿರಿ? ಪರಮೇಶ್ವರನ ಆಜ್ಞೆಯನ್ನು ಪಡೆದು ಬಂದ ಗಣಮಣಿ ಅಣ್ಣಪ್ಪ ಭೂತ ನಾನೇ. ಪರಮೇಶ್ವರನೇ ಶಿವಯೋಗಿಯ ರೂಪದಲ್ಲಿ ಭೂಲೋಕಕ್ಕೆ ಇಳಿದು ಬಂದು ಈ ಲಿಂಗದಲ್ಲಿ ಐಕ್ಯವಾಗಿದ್ದಾನೆ. ಅಣ್ಣಪ್ಪ, ಶಿವಯೋಗಿಯ ರೂಪದಲ್ಲಿ ಬಂದ ಆ ಪರಮೇಶ್ವರನನ್ನೇ ಗುರುತಿಸಲಾಗಲಿಲ್ಲ. ಆದರೆ ನಿನ್ನ ದಿವ್ಯಾದ್ಭುತವಾದ ರೂಪವನ್ನು ಕಾಣಬೇಕೆಂಬ ಆಸೆ. ನಿನ್ನ ನಿಜ ರೂಪವನ್ನು ತೋರಿಸು ಅಣ್ಣಪ್ಪ, ತೋರಿಸು. ನನ್ನ ರೂಪ ಭಯಂಕರವಾದದ್ದು. ಧೈರ್ಯವಾಗಿರಿ, ನೋಡಿ ನನ್ನ ನಿಜ ರೂಪ. ಪೆರ್ಗಡೆ, ನಿನ್ನ ಸದ್ಗುಣಗಳಿಗೆ ಮೆಚ್ಚಿದಂತಹ ನಾನು ನಿಜ ರೂಪದಿಂದ ಕಾಣಿಸಿಕೊಂಡಿದ್ದೇನೆ. ನೋಡಿಕೋ. ಮಂಜುನಾಥ, ಧರ್ಮಸ್ಥಳಾಧೀಶ ಮಂಜುನಾಥ. ಬಲ್ಲಾಳ ದಂಪತಿಗಳೇ, ನಿಮ್ಮ ಧರ್ಮನಿಷ್ಠೆಗೆ ಮೆಚ್ಚಿದೆ. ಯಾರು ಈ ಕ್ಷೇತ್ರಕ್ಕೆ ಬಂದು ನನ್ನ ನೇತ್ರೋದ್ಭವಿ ನೇತ್ರಾವತಿಯಲ್ಲಿ ಮಿಂದು ನನ್ನ ದರ್ಶನ ಪಡೆಯುವರೋ ಅವರ ಸಕಲ ಕಷ್ಟಗಳು ದೂರವಾಗಿ ಆನಂದ ಭಾಗ್ಯ ಲಭಿಸುವಂತಾಗಲಿ. ಅಣ್ಣಪ್ಪ, ಈ ಪುಣ್ಯ ಕ್ಷೇತ್ರದಲ್ಲಿ ನೀನು ನೆಲೆಸಿ ಧರ್ಮಕ್ಕೆ ಚ್ಯುತಿ ಬಾರದಂತೆ ಸದಾ ಜಾಗೃತನಾಗಿರು. ಧರ್ಮದ ನೆಲೆವೀಡಾದ ಈ ಪುಣ್ಯ ಸ್ಥಳ ಇನ್ನು ಮುಂದಕ್ಕೆ ಧರ್ಮಸ್ಥಳವೆಂಬ ಹೆಸರಿನಲ್ಲಿ ಪ್ರಸಿದ್ಧಿಯಾಗಲಿ. ಸತ್ಯದ ತುಡರಿಗೆ ತುಳುನಾಡಿ ಬಲ್ಪಾತೆ, ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲುಂಟು. ಭಕ್ತಿದ ಭಾವವು ದೈವೊಳೆನ ನುಡಿಯಾತು. ಸತ್ಯದ ತುಡರಿಗೆ ತುಳುನಾಡಿ ಬಲ್ಪಾತೆ,
ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲುಂಟು ಕ್ಷೇತ್ರ ಪುರಾಣ ಮಂಜರಿ ಭಕ್ತಿ ಭಾವದ ನೃತ್ಯ ಸಂಗಮ ಕ್ಷೇತ್ರ ಪ್ರತ್ಯಕ್ಷವಾಗಿ ಪರೋಕ್ಷವಾಗಿ ಏನಿದ್ದ ದಿನ ಈ ಕಾರ್ಯಕ್ರಮಕ್ಕೂ